ಬಳ್ಳಾರಿ ಶ್ರೀ ಸಾರಂಗೇಶ್ವರ ಕ್ಷೇತ್ರದ ಕಲ್ಯಾಣದ ಸಂದರ್ಭದಲ್ಲಿ ಮಾಡಿದಂತ ಲಂಗಡಕ್ಕೆ ಕೆಲವು ಟಿಕೆಟ್ ಬಾಕಿ ಇರ್ತದೆ. ಟಿಕೆಟ್ ಬೇಕಾದಲ್ಲಿ ಸೇವೆ ತಂತ್ರಗಳನ್ನು ಟಿಕೆಟ್ ಪಡೆದು ಸಹಕರಿಸಬೇಕಾಗಿ ನಿಮ್ಮಲ್ಲಿ ವಿನಮ್ರವಾಗಿ ವಿನಂತಿಸುತ್ತೇವೆ. ಪ್ರಥಮ ಬಹುಮಾನ 15,555, ದ್ವಿತೀಯ ಬಹುಮಾನ 10,555, ತೃತೀಯ ಬಹುಮಾನ 5,555. ಪಾತ್ರ ಒಂದು ಟಿಕೆಟ್ ಸಹಕಾರ ಮಾಡ್ತಿರುವ ಕೆಲವೇ ನಿಮಿಷಗಳು ಲಗ್ನಕ್ಕೆ ಇರಬಹುದು. ಕೆಲವೇ ನಿಮಿಷಗಳು ಶ್ರೀ ಭಗವತಿ ದರ್ಶನ ಕೆಟ್ಟ ಸೇವೆ ಓಂ ಮಾತ ಭಕ್ತ ಮಾತೆಲ್ಲ ಈ ಸೇವೆಯಲ್ಲಿ ಭಾಗವಹಿಸೋದು ಅಪ್ಪನ ಗಂಡ ಪ್ರಜೆಗೆ ವಿನಂತಿ ಮಾಡಿಕೊಳ್ಳ. ಅಲ್ಲಿ ದಾಸನ ಒಂದು ಟಿಕೆಟ್ ಕೊಡ್ರಿ, ದಾಸನ ಒಂದು ಟಿಕೆಟ್ ಕೊಡ್ರಿ, ಒಂದು ಟಿಕೆಟ್. ಪತ್ತ ಬಿಟ್ಟಿದ ಕಡೆ ಐದು ಕಡೆಗೆ ರುಚಿ. ಮಾತಾಡಿದ ಬ್ರಹ್ಮಕಲಶೋತ್ಸವಗಳ ಜಾತ್ರೆಗಳ ಮಾತಾಡಿದ ಸಹಕಾರ. ಕಾರ್ಯಕರ್ತರು ಲಗ್ನ ಕೈ ಹಿಡಿದು ಲಗ್ನಕ್ಕೆ ಪ್ರಥಮ ಬಹುಮಾನ 15,555, ದ್ವಿತೀಯ ಬಹುಮಾನ 10,555, ತೃತೀಯ ಬಹುಮಾನ 5,555. ಈ ಮಧ್ಯಾಹ್ನ ಅನ್ನದಾನ ಸೇವೆ ಮಂದಿರಗಳು ಶ್ರೀಮತಿ ಡಾಕ್ಟರ್ ನಾರಕ್ ಭಂಡಾರಿ ಕೈರೂರು ಆ ಮಧ್ಯಾಹ್ನ ಅನ್ನದಾನ ಸೇವೆ ಮಂದಿರು ಕರೆಲ್ಲ ಶ್ರೀ ಭಗವತ ಅವರವರು ದಾಖಲೆ ಕೊಟ್ಟು ಭಗವತ ಇವತ್ತಿನ ರಾತ್ರಿ ಅನ್ನದಾನ ಸೇವೆ ಮಾಡಿದವರು ಈ ಪ್ರಾಣಿಗಳ ಭಗವತಿ ಭಕ್ತರನ್ನು ಕೊಟ್ಟು 7 ರಾತ್ರಿ ಅನ್ನದಾನ ಸೇವೆ ಮಾಡಿರುತ್ತಾರೆ. ಇವರಿಗೆ ಶ್ರೀ ಭಗವತಿ ಮಕ್ಕಳು ಆರೋಗ್ಯ ಭಾಗ್ಯ ಕೊಟ್ಟು ಗಣೇಶನ ಭಗವತಿ ಮಾತನ್ನು ಸಲ್ಲಿಸ್ತೇವೆ. ಚಂದ್ರ ವಿಕಲ್ಪ ಒಂದೊಂದು ಟಿಕೆಟ್ ಸಹಕಾರ ಕೊಡೋಣ. ಆಯ್ನಂತ ಪ್ರೋಗ್ರಾಮ್ ಕೆಲವೇ ಟಿಕೆಟ್ ಮಾತ್ರ ಬಾಕಿ ಇಪ್ಪುನವು, ಕೆಲವೇ ಟಿಕೆಟ್ ಮಾತ್ರ ಬಾಕಿ ಇಪ್ಪುನವು. ಕೆಲವೇ ಕೆಲವು ಟಿಕೆಟ್ ಬಾಕಿ ಇರ್ತದೆ. ಭಕ್ತಾಭಿಮಾನಿಗಳೆಲ್ಲರೂ ಒಂದೊಂದು ಟಿಕೆಟ್ ಇಟ್ಟಿದ್ದರೆ ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ವಿನಂತಿ. ಕೆಲವೇ ಕೆಲವು ನಿಮಿಷಗಳಲ್ಲಿ ಈಗ ಲಕ್ಕಿ ಡ್ರಾ ಆಗಲಿದೆ. ಕೆಲವೇ ಟಿಕೆಟ್ ಬಾಕಿ ಇರ್ತದೆ. ನಿಮ್ಮ ನಿಮ್ಮ ಬಳಿಗೆ ನಮ್ಮ ಭಕ್ತ ಟಿಕೆಟ್ ಹಿಡಿದುಕೊಂಡು ಬಂದ ಭಕ್ತರಿಂದ ಒಂದೊಂದು ಟಿಕೆಟ್ ಪಡೆದು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಕಾಣಿಕೆ ಡಬ್ಬಿ ಕೊಂಡು ಹೋದವರು ಎಲ್ಲರೂ ತಂದು ಪುನಃ ಹೊಸ ಹೊಸ ಕಾಣಿಕೆ ಡಬ್ಬಿಯನ್ನು ಕೊಂಡು ಹೋಗಬೇಕಾಗಿ ಕೇಳಿಕೊಳ್ತೇವೆ. Kamalakshi Sattanka ಒಮ್ಮೆ ಕೌಂಟ್ರಿಗೆ ಬರಬೇಕಾಗಿ ಕೇಳಿಕೊಳ್ತೇವೆ. ಕೇವಲ 50 ರೂಪಾಯಿ ಒಂದು ಟಿಕೆಟಿನ ಬೆಲೆ. ಒಂದೊಂದು ಟಿಕೆಟ್ ತೆಗೆದು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಕೆಲವೇ ಕೆಲವು ನಿಮಿಷಗಳಲ್ಲಿ ಈಗ ಲಕ್ಕಡಿಪ್ಪು ಡ್ರಾ ಆಗಲಿದೆ. ನಿಮ್ಮ ಬಳಿ ಬಂದ ಭಕ್ತರಿಂದ ಒಂದೊಂದು ಟಿಕೆಟ್ ಪಡೆದು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಪ್ರಥಮ ಬಹುಮಾನ 15,555, ದ್ವಿತೀಯ ಬಹುಮಾನ 10,555, ತೃತೀಯ ಬಹುಮಾನ 5,555. ಬೈಟ್. ಇದು ಏನ್ ಪಾತನಿಗೆ ಉಂಟಲ್ಲಿ. Hello hello. Hello, ನಮ್ಮ ಬಳ್ಳಂಗುಡಲದ ಕಳಿಯಟ್ಟ ಮಹೋತ್ಸವದ ಕಡೇತ ದಿನಟ ನಮ್ಮಲ್ಲ ಇನಿ ನಮ್ಮೊಟ್ಟಿಗೂ ನೆತ್ತ ಈ ಒಟ್ಟು ಕಾರ್ಯಕ್ರಮದ ಬಗ್ಗೆ ಪಾತ್ರ ಬಾಡದು ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ರವೀಂದ್ರ ಶೆಟ್ಟಿ ನಮ್ಮೊಟ್ಟುಗುಳ್ಳರು. ಸರ್, ಎಂಚ ಆತನ ಕಾರ್ಯಕ್ರಮ ನಿಕ್ಲು ಎನ್ನಿ ಲೆಕ್ಕ ಪ್ರೋಗ್ರಾಮ್ ಆತನ ಎಂಚ ಆವೊಂದುಂಡು? ಇಂಕ್ಲ ಸುರು ಮನ್ಪುನಗ ಶಿಲಾನ್ಯಾಸ ಬಾರಿ ಮಲ್ಲ ಎಂಕ್ಲೆ ಒಂಜಿ ಪೋಡಿ ಇತ್ತಂದು ಎಂಕ್ಲೆ ಆಪುಡ ಇದ್ಯಾ ಅಂದ್ ಮನ್ಪುನಂಜಿ ಅಭಿಮಾನ ಎಂಕ್ಲೆ ಇತ್ತಂದು ಮಾತ್ರ ನಮ್ಮ ಜವನೇರ್ನ ಫುಲ್ಲು ಸಾಕಾರುಡು ಎಂಕ್ಲ ಮೂಜಿ ತಿಂಗಳು 14 ದಿನೊಟ್ಟು ಎಂಕ್ಲ ಆಂಡ ಇತ್ತದ ಈ ಜವನೀರು ಉಂಡತ್ತ ಡೈಲಿ ರಾತ್ರಿ ಮತ್ತೆ 30 ಜವನೀರು ಸರಾಗಿ ಬೆಂದು ತೀರು ಆಂಡ ದಾಲ ಒಂಜಿ ಅಭ್ಯಂತರ ಅಜ್ಜಂದೆ ಅಕ್ಕಲ್ನ ಬಾರಿ ಒಂಜಿ ಎಟ್ಟೆ ಕೊನೊಟ್ಟು ಎಂಕ್ಲ ದಾಲ ಅಕ್ಲಿ ಒಂಜಿ ಮಲ್ಲ ಸಾಕಾರ ಅಜ್ಜಂದೆ ಪೂರಾ ಸಹಾಯ ಸಹಕಾರಲ ರಡ್ನೇ ಕಲೆಕ್ಷನ್ ದಾಲ ಅಂಚೇನಿ ಬಾರಿ ಶೋಕ ಆತಂದು ಪ್ರತಿ ಇಲ್ಲಲ್ದ ಪ್ರತಿ 4 ಟೀಮ್ ಮಂತ್ ಇತ್ತೀರಿ ಆ ಟೀಮ್ ಮಂತ್ ನಕ್ಲ ಬಾರಿ ಎಡ್ಡೆ ವರ್ಕ್ ಮಂತೀರಿ ಜವನೇರ್ಲ ಅಂಚೇನಿ ಸತ ಪ್ರಯತ್ನ ಬಿಂತೀರಿ ಅಪ್ಪನ ಬೇಲೆ ಅಂತ ಪಂಡ್ಕೊಂಜಿ ಉಮೇದ್ ಅಕ್ಲಿಗೆ ಇತ್ತಂದು ಇತ್ತೆ ಐದು ಬುಕ್ಕ ಎಂಕ್ಲ ಬ್ರಹ್ಮಕಲ ಸಾದು ಐತೆ ಬೆರೀಕ್ ರಡೇ ದಿನ ತಲೆ ಕೈಲ್ ಕಟ್ತದು ಒಂಜಿ ತಾರೀಕು ಭಂಡಾರ ಬರ್ತದೆ ಇತ್ತೆ ಒಂಜಿ ಎನ್ಮ ದಿನದ ಉಷಾ ಒಂದು వంಡ ಅಕ್ಲಿಗೆ ಒಂಜಿ ಬಾರಿ ಮಲ್ಲ ಒಂಜಿ ವಿಶೇಷ ವಾಯ್ನ ಕೊಡಿಯೇರ್ನಿರ್ದು ಬುಕ್ಕ ಎನ್ಮ ದಿನ ಎಂಕ್ಲಿಗೆ ಏಪಲ ಡೈಲಿ ರದ್ದು ಕೊರ್ತು ಒಣಸು ಚಾಯ ಪೂರ ಈತ ಜವಣೀರುಂದಂಟ ಒಂಜಿ ಜಾತಿ ಭೇದ ಇದ್ದಂದೆ ಎಂಕ್ಲ ಮಂತನ ಕೆಲಸ ಅಂದ ಬಂಡ ಬಾರಿ ಒಂಜಿ ವಿಶೇಷವಾದ ಅಪ್ಪೆನ ಕೆಲಸ ಅಂದ ಪಂಡದ ಮನೋಳಿ ಇನ್ನೀತೆ ಪೂಮಿಡಿತ ಈ ದಿನೊಟ್ಲಂಚಿನಿ ಮಾರಿ ಜನಕುಲು ಒಂಜಿ 3000 ಜನರು ಮಿತ್ತು ಮತ್ತೆ ರಾತ್ರಿ ಪುರ್ತು ಇಟ್ಟಿರು ಆಂಡ ಏರಿಗಳೊಂಜಿ ಚೂರು ತೊಂದರೆ ಆವಂದೆ ಬಾರಿ ಶೋಕುಡಿ ನಾನು ಎಲ್ಲ ಕಾಂಡೆ 8 ಗಂಟೆಗೆ ಕೊಡಿ ಜಾತು ಬಯ್ಯಗ ಆಜಿ ಗಂಟೆಗೆ ಭಂಡಾರ ಜತ್ತು ಕೊಯರೆ. ಇತ್ತೆ ಒಂದು ನಮ್ಮ ಬ್ರಹ್ಮಕಲಶ ಆಂಡ್ ಐದು ಬುಕ್ಕ ನೇಮೋತ್ಸವ ಆಂಡ್ ಒಂದು ಸಾಧಾರಣ ಒಂಜಿ 10,000 20,000 ರೂಪಾಯಿದ ಒಂಜಿ ಕಾರ್ಯಕ್ರಮ ಅತ್ತು ಒಂಜಿ ಮಲ್ಲ ಮಟ್ಟದ ಕೋಟಿಗಟ್ಟಲೆ ವೆಚ್ಚ ಉಪ್ಪುನಂಚಿನ ಈ ವೆಚ್ಚಗು ಪೂರ ಇಂಚ ಒಂಜಿ ಕ್ರೋಢೀಕರಣ ಮಲ್ಪೆರೆ ಬಡದು ಇಂಚಿನ ಮಾತ ಪ್ಲಾನಿಂಗ್ ಮಂತಿದ್ದ ಕ್ರೋಢೀಕರಣ ಅಂದ್ ಪಂಡ ಎಂಕ್ಲ ಫಸ್ಟ್ ಒಂಜಿ ಟೀಮ್ ಒಂದು ಇತ್ತೆ ಕಮಿಟಿ ಮಂತ್ ಇತ್ತ ಕಮಿಟಿ ಮನ್ಪುನಗ ಐಟು 4 ಒಂದು ಇತ್ತು ಟೀಮ್ ಆ 4 ಟೀಮ್ ದಕ್ಲು ಸಾಧಾರಣ ಎಂಕ್ಲ ಒಂಜಿ ಇಲ್ಲಗೆ 15,000 ಒಂಜಿ ಪಾಡ್ದಿತ್ತ ಬಾಕಿ ದಕ್ಲಿಗೆ ಎಂಕ್ಲ ಗ್ರಾಮದ ಇಲ್ಲದಕ್ಲಿಗೆ 1 ಲಕ್ಷ ಅಂತ ಪಂಡದಿತ್ತ ಆ ಪ್ರತಿ ಒಂದು ಜನಕ್ಕುಲ್ಲ ಎಂಕ್ಲ 1 ಲಕ್ಷದ ಲೆಕ್ಕ ಅಂದ್ರೆ ಮಾತಾ 1 ಲಕ್ಷದ ಮಿತ್ತಲ ಕೊಡ್ತೀರಿ ಎಂಕ್ಲ ಗ್ರಾಮಸ್ಥರು ಏನಿಲ್ಲ ಅಲ್ದಕ್ಕೆ ಅವು ದಂಡ ತಪ್ಪು ಎಂಕ್ಲ ಅಂತಿರ್ನ ಅಲ್ಲ ವೈದ್ಯನ ಇಟ್ಟು ಐದು ಮಿತ್ತ ಕೊರ್ನಾಕಲ್ಲ ಉಳ್ಳೇರು ಲಕ್ಷ ಕಟ್ಟೇರು ಆಯ್ತು ಚೆಂಬುದ ಕೆಲಸ ಎಲ್ಲ ಒಂಜಿ ಕೊಂಜ ಐನಾರು ಬಿಸಜಾಕ್ಷಿ ಮನ್ಪುನಾರು 6 ಲಾಖ ಕೊಡ್ತೀರಿ ಬೊಕ್ಕ ಆಯ್ತು ದೊಂಪದ ಒಂದು ನಮ್ಮ ಗೋಪಾಲ್ ಬಂದಿಯೋಡು 6 ಲಾಖ ಕೊಡ್ತೀರಿ ಬೊಕ್ಕ ಬಾಕಿದ ಮಾತ ಎಡ್ಡೆ ಮರ ಅವು ಒಂದು ಮನ್ಪುನ ವ್ಯವಸ್ಥೆ ಮಾತ ಬಾರಿ ಒಂಜಿ ಸುಲಭಡು ಆತನ ಎಂಕ್ಲಿಗೆ ಐಡ್ದವರ ಎಂಕ್ಲಿಗೆ ಬ್ರಹ್ಮಕಲಸದ ಒಂಜಿ ಮಂಡೆ ವೆಚ್ಚ ಇದನ್ನ ಆತಿಜಿ ಅವತ್ತೊಟ್ಟುಗು ದಾಲೊಂಜಿ ಪ್ರತಿಫಲ ಅಪೇಕ್ಷೆ ಇಜ್ಜಾಂದೆ ಒಂಜಾತ ನಮ್ಮ ಊರ್ದ ಕೆಲವು ಸಂಘ ಸಂಸ್ಥೆಗಳು ಒಂಜಿ ಎಡ್ಡೆ ರೀತಿಯ ಸಹಕಾರ ಕೊಡ್ತೀರಿ ಅಕ್ಲ ಬಗ್ಗೆ ಪನ್ಪುನಂದ ಎಂಕ್ಲ ಮೂಜಿ ವರ್ಷ ದುಂಬು ಒಂಜಿ ಕೂಪನ್ ತಂದು ಮಲ್ತಿತ್ತ ಪ್ರತಿ ಸಂಘ ಸಂಸ್ಥೆಗಳ ಎಂಕ್ಲ ಪೋದು ತುರುಗುತ ವರ್ಷ ಎಂಕ್ಲ ಒಂಜಿ 16 ಲಕ್ಷ ರೂಪಾಯಿ ಕಲೆಕ್ಷನ್ ಆತ ಐತ ನಿಧಿ ಐತ ಬೆರಿ ಇತ್ತು ಪಿರದ 2ನೇ ವರ್ಷಡು ಒಂಜಿ 10 ಲಕ್ಷ ರೂಪಾಯಿ ಆತನ ಟೋಟಲ್ ಎಂಕ್ಲ ಒಂಜಿ 22 ಲಕ್ಷ ರೂಪಾಯಿ ಕೂಪನ್ ದೇಟಿ ಮಲ್ತಿತ್ತ ಮೂಜಿ ವರ್ಷಡು ಐತ ಬೆರಿಕೆ ಎಂಕ್ಲ ಈ ಪ್ರಮಾಗಲಸದ ಧೈರ್ಯೋಡು ಜತ್ತನೆ ಮೇಲೆ ಅವಾಗ ನನಾತ ದುಂಬದ ವರ್ಷ ಎಲ್ಲ ಒಂದುವೇ ರೀತಿ ನೆಡ್ದು ಎಡ್ಡೆ ರೀತಿ ನಡಪಡ ಮನ್ಪನವು ಆಶೆ ನಂಕ್ಲ ಅಭಿಪ್ರಾಯ ನನಲ ಎಡ್ಡಿಡು ಪೋಡು ಜವಣೀರು ಒಗ್ಗಟ್ಟುಡು ಪೋಡಕ್ಲಿಗೆ ಆಯುರಾರೋಗ್ಯ ನನ್ನ ಸಂಪತ್ತು ಕೊರುಡು ನಡದಿ ಆನೈತೆ ಅಪ್ಪೆಡ ಏಪಲ ಎಂಕ್ಲ ನಟೋಣ ನಮ್ಮಲ ಆಶಯ ಅವೇ ಎಡ್ಡೆ ರೀತಿ ನಡಪಡ ಸೊಲ್ಮೆ. ಕೆಲವೇ ಕೆಲವು ಟಿಕೆಟ್ಗಳು ಬಾಕಿ ಇರ್ತದೆ. ಭಕ್ತಾಭಿಮಾನಿಗಳು ಒಂದೊಂದು ಟಿಕೆಟ್ ತೆಗೆದು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಬರ್ತೇವೆ. ಕಲಿಯಾಟ ಮಹೋತ್ಸವದ ದೀಪಾಲಂಕಾರದ ಬಗ್ಗೆ ಮಾಡಿದಂತಹ ಲಕ್ಕಡಿ ಕೆಲವೇ ಟಿಕೆಟ್ಗಳು ಬಾಕಿ ಇರ್ತದೆ. ಈಗ ತಾನೇ ಕೆಲವು ನಿಮಿಷಗಳಲ್ಲಿ ಈಗ ಡ್ರಾ ಆಗಲಿದೆ. ಪ್ರಥಮ ಬಹುಮಾನ 15,555, ದ್ವಿತೀಯ ಬಹುಮಾನ 10,555, ತೃತೀಯ ಬಹುಮಾನ 5,555. ನಿಮ್ಮ ಬಳಿ ಲಕ್ಕಡೀಪನ್ನು ತಗೊಂಡು ಬಂದಾಗ ಒಂದೊಂದು ಟಿಕೆಟ್ ಪಡೆದು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಹಾಗೆ ಕಾಣಿಕೆ ಡಬ್ಬಿಯನ್ನು ತಂದವರು ಹೋಗುವಾಗ ಒಂದೊಂದು ಹೊಸ ಕಾಣಿಕೆ ಡಬ್ಬಿಯನ್ನು ಕೊಟ್ಟು ಹೋಗಬೇಕಾಗಿ ಕೇಳಿಕೊಳ್ತೇವೆ. ಕೆಲವೇ ಕೆಲವು ನಿಮಿಷಗಳಲ್ಲಿ ಈಗ ಲಕ್ಕಡಿ ಡ್ರಾ ಆಗಲಿದೆ. ಭಕ್ತಾಭಿಮಾನಿಗಳು ಒಂದೊಂದು ಟಿಕೆಟ್ ತೆಗೆದು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಕಳಿಯಾಟ ಮಹೋತ್ಸವದ ಪ್ರಮುಖ ಒಂಜಿ ಭಾಗವಾಯಿನ ಅಂಗವಾಯಿನ ಅಂಚನ ಕ್ಷೇತ್ರದ ತಂತ್ರಿವರಿಯರು ನಮ್ಮೊಟ್ಟಿಗೆ ಇತ್ತುಳ್ಳರು. ಈರ್ನ ನೇತೃತ್ವಡ್ ಈ ಒಂಜಿ ಪುಣ್ಯ ಕಾರ್ಯಕ್ರಮ ಮುಂದುವರಿಯೊಂದುಂಡು. ನಮ್ಮ ಬ್ರಹ್ಮಕಲಶ ಆಂಡ್ ಇತ ನೇಮೋತ್ಸವದ ಕಡೇತದ ಏನಟ್ಟುಲ್ಲ ಎಂಚ ಒಂದೊಂದು ಕಾರ್ಯಕ್ರಮ, ಈ ಕಾರ್ಯಕ್ರಮದ ಬಗ್ಗೆ ಪನ್ಪುನ. ನಮಸ್ತೆ ಮಾತಾ ಹಿಂದೂ ಭಕ್ತ ಮಹಾಶಯರ ನಮಸ್ತೆ. ಇಂದೊಂಜಿ ಬಹಳ ವಿಶೇಷ ದಿನ, ನಮಕ್ ಒಂಜಿ ಮಹಾಮಲ ಭಾಗ್ಯ ಅಂದು ದಾನೆ ಬಹಳ ವರ್ಷದ ಇತ್ತಿನ ಇತಿಹಾಸ ಪ್ರಸಿದ್ಧವಾಯಿನ ಈ ಕ್ಷೇತ್ರ ಕಾಲಕ್ರಮೇಣ ಜೀರ್ಣಾವಸ್ಥೆ ಬತ್ತುಂಡು, ಅಜೀರ್ಣಾವಸ್ಥೆ ಬತ್ತುಂಡು. ಐನ ದೈವದ ಅನುಗ್ರಹ ಆಜ್ಞೆ ಪ್ರಕಾರ ನಮ್ಮ ಮಾತೆಲ್ಲ ಒಂಜಿ ಮನಸ್ಸಿರು ಪೋದು ಬಹಳ ಶಕ್ತಿರು ಭಕ್ತಿಡು ಒಂಜಿ ಪೊಸತ್ತು ಕ್ಷೇತ್ರ ಅವಲ ಪಿತ್ತಲ ಮುಚ್ಚಿನ ಒಂಜಿ ಕ್ಷೇತ್ರ ಬಹಳ ಪೊರ್ಲುದ ಕ್ಷೇತ್ರ. ಇಂಚ ಒಂಜಿ ಮಹಾಭಾಗ್ಯನ ದೇವರು ಅವಕ್ ನರಪ ಕೊರಿಯರು ಇಂದು ಒರಿಯರ್ ಆಪನ ಕೆಲಸ ಆತು ಮಾತೆಲ್ಲ ಊರ ಮಾ ಪರ ಊರದ ಭಕ್ತರು ಸೇರಿದು ಮಂತ್ರ ಮಹಾಮಲ್ಲ ಒಂಜಿ ಕಾರ್ಯ ಅಂದು ನೆಟ್ ಕಮಿಟಿ ಮಂತ ನಮ್ಮ ಆ ಕಮಿಟಿದ ಮಾತೆಲ್ಲ ಸೇರಿದು ರಾತ್ರಿ ಪಗೇಲು ಆಕಲ ಸ್ವಂತ ಕೆಲಸ ಬುಡ್ದು ನೆಕ್ಕು ಬಡದು ದುಡಿತಿರು. ಐಟ್ ಪ್ರೆಸಿಡೆಂಟ್ ಆವಡು ಸೆಕ್ರೆಟರಿ ಆವಡು ಮಾತೆಲ್ಲ ಒಂಜಿ ಏರಿಯಾದತ್ತೆ ಮಾತೆಲ್ಲ ಸೇದು ಮಂತ್ರ ಮಹಾಮಲ್ಯ ಕಾರ್ಯ ಅಂದು. ಐದು ಬೊಕ್ಕ ಆಯ್ನ ಒಂಜಿ ಮಲ್ಲ ಒಂಜಿ ಉತ್ಸವ ಸುರೂತ ಉತ್ಸವ ಒಂದು ಏಪಲ ನೆನಪುಡು ಉಪ್ಪುನ ಉತ್ಸವ ಒಂದು ದಾಯಪಂಡ ಬ್ರಹ್ಮಕಲಶ ಆದ್ ಬತ್ತಿನ ಒಂಜಿ ಉತ್ಸವ ಒಂದು ಬಾರ ಪೊಲ್ಲುರು ಆವೊಂದುಂಡು. ಭಕ್ತೆಲ್ಲ ಬಾಳ ಉತ್ಸಾಹ ಒಲ್ಲೆರ್ ಐತಾವ್ರೆ ಬತ್ತ ಮಾತ ಭಕ್ತರ್ಲ ಎಡ್ಡೆ ಆವಡು. ಬೊಕ್ಕ ಒಂದು ಒರಿಯನ ಎನ್ನ ನೇತೃತ್ವ ದಾಲ ಇಜ್ಜೆ ಇಟ್ಟು ಒಂದು ಪ್ರತಿ ಒರಿಯನ ನೇತೃತ್ವ ಅಲ್ಲ, ಪ್ರತಿ ಒರಿಯಲ ನೆಟ್ಟು ಒಂಜಿ ಮಲ್ಲ ಹೀರೋ, ಪ್ರತಿ ಒರಿಯಲ ಮಲ್ಲ ಜನ ಮಲ್ಪ. ಬೊಕ್ಕ ಒಂದು ಎನ್ನ ವೈಯಕ್ತಿಕವಾದ ಒಂಜಿ ಒಂದು ಮಲ್ಲ ತ್ಯಾಗ ಅಥವಾ ಓಲ ಭಾಗ್ಯ ಅತ್ತೊಂದು ಅಂಕಿಲ್ನ ಗುರು ಹಿರಿಯರ್ನ ಭಾರ್ಗವ ಮುನಿನ ಆಶೀರ್ವಾದ ತವರೆ ಇನ್ನು ಯಾನೆ ಮುಲ್ಪ ಉಲ್ಲೆ ಅತ್ತಂದೆ ವೈಯಕ್ತಿಕವಾದ ದಾಲ ಪಂಡ್ರೆ ಜೀವಿಷ ಪೂರ ದೇವರ ದಯ ಮಹಾಮಲ ಭಾಗ್ಯ ಅಂದೆ ಪನ್ಪೆ. ನನಾತ್ ಈರ್ನ ಆಶೀರ್ವಾದಡಿ ಈರ್ನ ನೇತೃತ್ವಡಿ ಈ ಪುಣ್ಯ ಕ್ಷೇತ್ರಡ್ ನನಾತ್ ಅಭಿವೃದ್ಧಿದ ಕಾರ್ಯಗಳು ನಡಪಡ ಪನ್ಪುನವು ಆಶಯ ಎಂಕ್ಲಲ ಇದೆ. ನಮ್ಮೊಟ್ಟುಗು ಪಾತ್ರನೈಕ್ ಈರ್ನ ಒಂಜಿ ಅನಿಸಿಕಿನ ಪಟ್ಟೊನ್ನೈಕ್ ಸೊಲ್ಮೆ. ನಿತ್ತು ಬಾರ. ಉಪ್ಪಿಲ್ಲ ಉಪ್ಪಿಲ್ಲ. ಇತ್ತೆ ಪ್ರತಿ ವರ್ಷ ನೇಮ ನಡಪುಂಡು. ಅಪಗ ನೇಮ ನಡಪುನಂಚಿನ ಸಂದರ್ಭಡ್ ವಿಶೇಷವಾದ ಈ ವರ್ಷ ಬ್ರಹ್ಮ ಕಲಶೋತ್ಸವ ಆದ್ ಒಂಜಿ ಪೊಸತನ ಮೂಡ್ದು ಬೈದಿನಂಚಿನ ಒಂಜಿ ನೇಮೋತ್ಸವ. ಇತ್ತೆ ತಂತು ವರಿಯರ್ಲ ಪಲ್ನೆಂಚನೆ ಒಂಜಿ ಪೊಸತ್ತು ಒಂಜಿ ದಾದನ ಒಂಜಿ ಕಲೆ ಇತ್ತು ಲೆಕ್ಕ ತೋಜುಂಡು. ಅವೆ ಲೆಕ್ಕ ಐಕ್ ಸಹಕಾರ ಕೊಡ್ತಿನಂಚಿನ ಕುಟುಂಬಸ್ಥರಾದುಪ್ಪಡು, ಅತ್ತಂಡ ಊರ್ದ ಜವನರಾದುಪ್ಪಡು, ಸಂಘ ಸಂಸ್ಥೆ ಆದುಪ್ಪಡು, ಅಂಚ ಬೆಂದಿನ ಇಟ್ಟು ಒಂಜಾತ್ ನಮ್ಮೊಟ್ಟಿಗೆ ಇತ್ತ ಕ್ಷೇತ್ರದ ಸಂಪರ್ಕ ಇತ್ತಿನಂಚಿನ ನೆಕ್ ಬೋಡಾದ್ ಬೆನ್ನಿ ಬೆಂತಿನಂಚಿನ ಜವನೆರ್ ನಮ್ಮೊಟ್ಟುಗುಲ್ಲೆರ್. ಎಂಚ ಆವೊಂದುಂಡು ಇತ್ತೆ? ಪ್ರತಿ ವರ್ಷ ನೇಮ ಆಪುಂಡು, ಆಂಡ ಈ ವರ್ಷ ಬ್ರಹ್ಮ ಕಲಶೋತ್ಸವ ಆದ್ ಇಂಚಿನ ಒಂಜಿ ವಿಶೇಷವಾಯಿನ ಅಂಚಿನ ಒಂಜಿ ನೇಮೋತ್ಸವ, ಯಾಪಲ ನೆನ್ಪುಡು ಒರಿಪುನಂಚಿನ ಒಂಜಿ ನೇಮೋತ್ಸವ ಆದ್ ನಡತೊಂದುಂಡು. ನಮ್ಮ ಕಡೇತ ದಿನಟುಲ್ಲ ಈ ಸಂದರ್ಭಡ್ ಇಂಚಿನ ಪಂಡ್ರೆ ನಿಕ್ಲೆ ಬೈಕ್? ಬೊಲ್ಲಂಗುಡಿಯಲ್ಲಿ ಪನ್ಪುನ ಪುಣ್ಯಭೂಮಿ. ಬಹಳ ಇತಿಹಾಸ ಇತ್ತಿನಂಚಿನ ಒಂಜಿ ಮಣ್ಣು. ಈ ಮಣ್ಣದ ಕಲೆ ಕಾರ್ಣಿಕ ಗೊತ್ತಿತ್ತಿನಕ್ಲು ವರ್ಷೊಡರ ನಡಪುನಂಚಿನ ಕಳಿಯಾಟ ಮಹೋತ್ಸವಡು ವಾ ಊರುಡು ಇತ್ತನಲ್ಲ, ಪರ ಊರುಡು ಇತ್ತನಲ್ಲ, ಒಂಜಿ ದಿನದ ಕಲೆಯಾಟಗೋಸ್ಕರ ಬರ್ಪೇರಿ. ಅವು ನಮ್ಮ ಹಿರಿಯಾಕ್ಲನ ಕಾಲೋಡೆ ಅಂಚಿತ್ತು. ಈ ವರ್ಷ ವಿಶೇಷತೆ ಬಾಣ ದಾದ ಪಂಡ, ಏತೋ ವರ್ಷದ ಇತಿಹಾಸ ಇತ್ತು. ನಾವು ನಮ್ಮ ಹಿರಿಯಕ್ಲಿಗೆಲ್ಲ ಸಾಧಾರಣ ಇರ ಪನ್ನ ಕಿರಣ ಇಜ್ಜಿ. ಇಂದು ಈತ ವರ್ಷ ದುಂಬು ಕಟ್ಟದಿನ ಅಂಡ ಪುರಾತನವಾಯಿನ ದೇವಸ್ಥಾನ. ಐನಿ ಇನಿ ಜೀರ್ಣ ಅಜೀರ್ಣ ಅವಸ್ಥೆ ಇತ್ತು, ಇನಿ ಜೀರ್ಣ ಅವಸ್ಥೆಗೆ ಕೊಂತದೆ. ಇಲ್ಲಿ ಪಾತ್ಯರ ಪನ್ಪೇರಿ, ದೇವರು ವರವನ್ನು ಕೊಡುವುದಿಲ್ಲ, ಶಾಪವನ್ನು ಕೊಡುವುದಿಲ್ಲ, ಅವಕಾಶವನ್ನು ಕೊಡ್ತಾನೆ ಅಂತ. ಆ ಅವಕಾಶವನ್ನು ಸರಿಯಾದ ರೀತಿಯಲ್ಲಿ ಉಪಯೋಗ ಮಾಡಿದ್ರೆ ಅನುಗ್ರಹ ಸಿಗ್ತದೆ ಅಂತ. ಆ ಒಂಜಿ ಭಾಗ್ಯ ಅದುಪುಂಡು ಈ ಬಳ್ಳಂಗುಡಿಯಲದ ಮೂಜಿ ಗ್ರಾಮದ ಪಡು ನಲವತ್ತು ವಿಲ್ಲಿದ ಮಾತ್ರ ತಿಕ್ಕಿನ ಒಂಜಿ ಸೌಭಾಗ್ಯ. ಆ ಅವಕಾಶವನ್ನು ಎಡ್ಡೆ ರೀತಿಯ ಉಪಯೋಗ ಮಲ್ತು. ಕೇವಲ ನವೆಂಬರ್ ಒಂಬಕ್ಕೆ ಅನುಜ್ಞ ಕಲಶ ಆದ್ ಶಿಲಾನ್ಯಾಸ ಆಯ್ತು. ಐಡ್ದು ನಮ್ಮ 24 ಸ್ಟಾರ್ಟ್ ಆಯ್ತು ಫೆಬ್ರವರಿ. ಕೇವಲ 114 ದಿನೊಟ್ಟು ಕ್ಷೇತ್ರ ನಿರ್ಮಾಣ ಆದ ಬ್ರಹ್ಮಕಲಶ ಮಲ್ಪೆರ ಆಂಡು ಮನ್ಮುಣ ಇಂಕ್ಲೆ ಬಾರಿ ಪೆರ್ಮೆ. ದಯಪಂಡ ಇಂದು ಏರೆಗ್ಲ ಸಾಧಾರಣ ಊರು ನಮ್ಮ ಕೇನ್ ನಾವು ಇಜ್ಜಿ. ಆತ ಎಲ್ಲೆ ಟರ್ಮ್ ಉಂಡು, ಅಂಜಿ ಎಲ್ಲೆ ಟೈಮ್ ಉಂಡು ನಮಗ್ ಕ್ಷೇತ್ರ ನಿರ್ಮಾಣ ಆದ್. ಇದು ಒಂಜಿನೆ ಅಪ್ಪೆನ ಒಂಜಿ ಅನುಗ್ರಹ. ಕರಿಣ ಕಳಿಯಾಟ ಮಹೋತ್ಸವ ಉಂಡು, ನಮಗ್ ಅಪ್ಪೆನ ಒಂಜಿ ಅನುವಾತಂಡು. ನಿಕ್ಲು ಕೆಲಸಕ್ಕೆ ಪಿದಾಡ್ಲೆ, ಐಕ್ ಬೋರ್ಡ್ ಆಯ್ನ ಧನ ಅವಾರ್ಡ್, ಮನಸ್ಸು ಜನ ಮನ ಅವಾರ್ಡ್ ಯಾನ್ ಉಡ್ಲೆ ನಿಕ್ಲು ಜಪ್ಪುಲೆ. ಆ ರೀತಿದ್ ಯುವಕರ್ನ ಒಂಜಿ ತಂಡನೆ ಐಕ್ ಹಿರಿಯಾಕುಲ್ನ ಮಾರ್ಗದರ್ಶನ, ಐಕ್ ಬುಕ್ಕಂಜಿ ನಮ್ಮ ಪನ್ನಡಾಯಿನ ಕೊಂಡೇವೂರು ಸ್ವಾಮೀಜಿನ ಒಂಜಿ ನೇತೃತ್ವ, ಬೊಕ್ಕ ಕ್ಷೇತ್ರದ ಆಚಾರ ಪಟ್ಟವರನ್ನೆಲ್ಲ ಗುರಿಕಾರನಕ್ಲ ಮಾರ್ಗದರ್ಶನ, ಇಂದು ಪೂರ ಆದುಕೊಂಡು ಐತೊಟ್ಟಿಗೆ ಕೊಡುಗೈದಾನಿ ಆಯ್ನ ಸದಾಶಿವ ಶೆಟ್ಟರು, ಕೆ ಕೆ ಶೆಟ್ಟರು, ಕೆ ಡಿ ಶೆಟ್ಟರು, ಇಂಚಿನ ಮಾತ ಕೊಡುಗೈದಾನಿನಕ್ಲ ಒಂಜಿ ಕೊರ್ನಂಚಿನ ಒಂಜಿ ಆ ಪ್ರಚೋದನೆ, ಆ ಧೈರ್ಯ ಎಂಕ್ಲ ಒಂಜಿ ಶಕ್ತಿಯಾದ ಪರಿವರ್ತನೆ ಅಂಡ್ ಆ ಮೂಲಕ ಈ ಕೆಲಸ ಈತ್ ಬೇಗ ಪೂರ್ತಿಯಾರ ಸಾಧ್ಯ ಅಂಡ್. ಒಂಜಿನ ಹಿಂದಕ್ಕೆ ಅಪ್ಪೆನ ಒಂಜಿ ಅನುಗ್ರಹ. ದಯಪಂಡ ಅಪ್ಪೆಗೆ ಎನ್ನ ಒಂಜಿ ಇಲ್ಲಿ ಹೊಸತಾವಡು ನನ್ನ ಮಣ್ಣ ತೋಜಿದ ಐನ ನಮ್ಮ ಕೈಟ್ ಮಲ್ಪಾದನಿಂದ ಮಾತ್ರ ಪಂಡ್ರೆ ಸಾಧ್ಯ ತಂದೆ. ನಮ್ಮ ದಾಲೇಜ್ ನಮಕ್ಕೆ ತಿಕ್ಕಿನ ಅವಕಾಶವನ್ನು ನಮ್ಮ ಉಪಯೋಗ ಮಲ್ತದ, ಎಡ್ಡೆ ರೀತಿ ಉಪಯೋಗ ಮಲ್ತದ. ಇನ್ನು ನಮ್ಮ ಪೆರ್ಮೆಡ್ ಉಂತಿರ್ಲ. ದಯಪಂಡ ಎಂಕ್ಲೆ ಎಲ್ಲಿಯ ಸಮಯಡು ಒಂದು ಕ್ಷೇತ್ರ ನಿರ್ಮಾಣ ಮಲ್ತದ, ಇದು ಬ್ರಹ್ಮಕಲಶ ಮಲ್ತದ. ಇಂದಿತ ಪಂಡ ಇಂದಿತ ಇತಿಹಾಸ ಗೊತ್ತಿತ್ತಿನ ಮಾತು, ಈ ಮಣ್ಣದ ಕಲೆ ಮಾತು ಗೊತ್ತಿತ್ತಿನ ಕ್ಲೆಗ್ ಗೊತ್ತುಂಡು. ಬಲ್ಲಂಗುಡಿಲದ ಮಣ್ಣು ಬಂಡೆಂಚ ನಮ್ಮ ಮುಲ್ತ ಈ ಮೂಜಿ ಗ್ರಾಮತ್ತು ಇದೇ ಊರದಕ್ಲೆಗ್ಲ ಮಲ್ಲ ಒಂಜಿ ಭಕ್ತರಾದ ಪೇರು. ಇದಕ್ಕೆ ಇದಕ್ಕೆ ನಮ್ಮ ಕಲೆಕ್ಷನ್ ಧನ ಸಂಗ್ರಹ ನಮ್ಮ ಮಲ್ಲ ಮಟ್ಟದ ದಾಲಗಳು ಪೋಯಿನ ಇಚ್ಚಿ ಆಟೋಮೆಟಿಕ್ ಆದ್ ನಮಕ್ ಪೈಸೆ ಬರೋಂದೇ ಇತ್ತೀನಿ. ನಮ್ಮ ಎಲ್ಲೇ ಒಂಜಿ ಸಮಯ ಕಲೆಕ್ಷನ್ ಪೋಪನಾತ್ ಸಮಯ ಇಜ್ಜ. ಆಂಡಲ ಪೈಸೆ ನಮಕ್ ಒಂಜಿ ಕೆಲಸ ಒಂಜಿ ದಿನಲ ಒಂಜಿ ಆ ರೀತಿದ ಮೊಟಕ್ ಆತಿಜಿ. ದಿನಾಲ ಡೈಲಿ ಅಪ್ಪೆ ಒಂಜಿ ಶನಿವಾರ ಬತ್ತು ಸಂಬಳ ಕೊರ್ಲೆ ಒಂಜಿ ಮನಸ್ಸು ದವಣೆ. ಯಾನ್ ಸೆಕ್ರೆಟರಿ ಆದಿತ್ತ, ಎಂಕು ಅನುಭವ ಉಂಡು. ಶುಕ್ರವಾರ ಮುಟ್ಟ ನಮ್ಮ ಪೈಸೆ ಉಪ್ಪು. ಅಂಡ ಶನಿವಾರ ನನಗೆ ಸಂಬಳ ಕೊರ್ರೆ ಒಲ್ತಾನ್ಲ ಪೈಸೆ. ಅವ ಯಾನ್ ಎನ್ನ ಒಂಜಿ ಮನಸ್ಸು ಅಪ್ಪೆನೇ ಬರ್ತದೆ, ಈತ್ ಕೆಲಸ ಸಂಬಳ ಕೊರೊಂದಿತ್ತು. ಆ ಒಂಜಿ ನಮ್ಮ ನಿಮಿತ್ತ ಮಾತ್ರ ಆದಿತ್ತ. ಅವ ನನ್ನ ದುಂಬುಗಳ ಅಂಚಿನ ಮಾತೇನ. ಇದಕ್ಕೆ ನಮ್ಮ ಕ್ಷೇತ್ರ ಮಹಿಳಾ ಸಂಘ ಅವಾರ್ಡ್, ಇದಕ್ಕಿಂದ ದುಬೈ ಭಕ್ತ ಬೃಂದ ಉಂಡು. ಅಕ್ಲ ಅವಳು ಒಂಜಿ ಜೀರ್ಣೋದ್ಧಾರ ಸಮಿತಿಯನ್ನು ರೂಪೀಕರಿಸದು. ಅಕ್ಲ ಎಡ್ಡೆರ್ ಅಕ್ಲ ಮುಲ್ತು ಊರ್ದು ಪೋಂಡಲ ಊರ್ದ ಆ ಕ್ಷೇತ್ರದ ಮರಪ್ಪ ಅಂದೆ. ಅಕ್ಲ ಎಲ್ಲೇ ಟರ್ಮ್ ಉಂಡು, ಎಲ್ಲೇ ಪಂಡ ಕೆಲಸ ಆದ್ ಒರಿನ ಟೈಮ್ ಉಂಡು. ಅಕ್ಲ ಕಲೆಕ್ಷನ್ ಬೋದು ಎಡ್ಡೆ ರೀತಿದ ಒಂಜಿ ಸಹಾಯವನ್ನು ನಮಕ್ ಕೊಡ್ತದೆ. ಐಡ್ದು ಪೈಸದ ಮಟ್ಟಡೆ ಮಹಿಳಾ ಸಂಘದ ಅವಳು, ದುಬೈ ಭಕ್ತ 40 ವಿಲ್ಯ ಅವಳು, ಮೂಜಿ ಗ್ರಾಮದ ಮಾತಿರ್ಲ ಎಂಚಿನ ಪನ್ಪ ವಿವಿಧತೆಯಲ್ಲಿ ಏಕತೆ, ಒಟ್ಟು ಒಗ್ಗಟ್ಟ ಆದ ಕೆಲಸ ಮಲ್ತಿನದ ಫಲ ಅದಕ್ಕೂ ಇನಿ ಕ್ಷೇತ್ರ ಈ ರೀತಿದ ಒಂಜಿ ನಿರ್ಮಾಣ ಆದ್ ಬ್ರಹ್ಮಗಳ ಸಾರ ಆಂಡ್. ನಾನು ದುಂಬುಗಳು ನಮ್ಮ ಮಾತೆರ್ಗಳ ಅಪ್ಪೆ ಭಗವತಿ ಅನುಗ್ರಹ ಉಪ್ಪಾಡನ್ನು ಮಾತ್ರ ಎಂಕ್ಲೆ ಈ ಸಂದರ್ಭ ಪಂಡ. ತೀರ ಪಲ್ಲೆಕನೆ ಎಲ್ಲೇ ಸಮಯಡು ಮಲ್ಲ ಕೆಲಸ ನಮ್ಮ ಮಲ್ತದ. ಐಕ್ ಉದಾಹರಣೆ ಪಂಡ ಕೆಲವೊಂಜಿ ಸಂಘ ಸಂಸ್ಥೆಗಳು ನಮ್ಮೊಟ್ಟಿಗೆ ಸಹಕಾರ ಕೊರ್ತ. ಅವತ್ತಂದೆ ಸಿನಿಮಾ ಕ್ಷೇತ್ರ ಆದುಪ್ಪಾಡು, ರಾಜಕೀಯದಕ್ಲ ಆದುಪ್ಪಾಡು, ಈಡೆ ಮುಟ್ಟ ಬರಂದನಂಚಿನ ವ್ಯಕ್ತಿಗಳುಲ ಇತ್ತೆ ಆಕರ್ಷಿತವಾದ ಮುಲ್ಪದ ಕಾರ್ಣಿಕ ತೆರಿದು ಬರ್ಪುನಂಚಿನ ಒಂಜಿ ಸಂದರ್ಭ ನಮ್ಮ ತೂತ ಈ ಒಂಜಿ ಸಮಯ. ಅಪ್ಪ ನಮ್ಮ ಈ ಸಂಘ ಸಂಸ್ಥೆಗಳಿಗೆ ಇತ್ತೆ ಕುಟುಂಬಸ್ಥರು ಸಾಧಾರಣವಾದ ಕೆಲಸ ಮನ್ಪುನ ತನ್ನ ವಂತಿಗೆ ಪಾಡ್ನವು ಇತ್ತನವೆ ಅಕ್ಲಕ್ಲ ಕುಟುಂಬ ಇತ್ತನವು. ಆಡ ಬಾಕಿದ ಸಂಘ ಸಂಸ್ಥೆಗಳು ನಮ್ಮದ ಪೋದು ಪನಂದೆ ಅಕ್ಲಾದ ಬತ್ತ ನಮಕ್ ಸಹಕಾರ ಕೊಡ್ತೇರು ಬೆಂತೇರು ನೆತ್ತ ಬಗ್ಗೆ ಮನ್ಪುನ. ಸಂಘ ಸಂಸ್ಥೆಗಳು ಮಾತ್ರ ನಮಕ್ ಬತ್ತ ಸಹಕಾರ ಪೂರಾ ಬ್ರಹ್ಮಗಳ ಸಮಯ ಪೂರಾ ಸಂಘ ಸಂಸ್ಥೆಗಳು ಈ ಜೀರ್ಣೋದ್ಧಾರ ಕಾರ್ಯಗಳು ಬ್ರಹ್ಮಾಳ ಸಮಯ ಪೂರಾ ಸಂಘ ಸಂಸ್ಥೆ ಕೆಲವು ಕ್ಲಬ್ ದಾಖಲೆ ಮಾತೆಲ್ಲ ಸಹಕಾರ ಮಾಡ್ತೀವಿ. ఒక ನಮ್ಮ ಈ ಕ್ಷೇತ್ರಕ್ಕೆ ಸಂಬಂಧ ಪಡ ಪಟ್ಟಣ ಅತ್ತ ಅಂದರೆ ಕೆಲವು ಪಿದೈ ಊರುದಕ್ಕೆಲ್ಲ ಅಡ್ಡ ಸಹಕಾರ ಕೊಡ್ತೀರಿ, ಕೆಲವು ಗಣ್ಯ ವ್ಯಕ್ತಿಗಳನ್ನ ಸಹಕಾರ ಅಂಜೆ ಆರು ಪಂಡ್ಲೆಕ್ಕನೆ ಕೊಂಡೆಯವರು ಒಡಿಯೂರು ಕೊಂಡೆಯವರು ಶ್ರೀ ಸ್ವಾಮಿಗಳನ್ನ ಮಾರ್ಗದರ್ಶನ ಪ್ರಕಾರ ನಮ್ಮ ಈತ ಮಾತ ಜೀರ್ಣೋದ್ಧಾರ ಮಾಡ್ತಾರೆ. ನಂಬಣಕ್ಲಿಗೆ ಅಡ್ಡ ಇಂಬುಡು ಕೊರತು ದೇವರು ಅಪ್ಪ ಎಂಗ್ಲೇನು ಪೂರ ಅನುಗ್ರಹ ಮಲ್ಪೆರು ನಂಬಣ ಈ ದೃಷ್ಟಿಡು ಒವೇ ಒಂಜಿ ಪೂರ್ವ ಚರಿತ್ರೆದಾಳ ಗೊತ್ತಿಜಿಂದಾಂಡಲ ನಮ್ಮಳಕ್ಲಿಗೆ ಪೂರ ಇಂಬು ಕೊರ್ಪೆರು ನಮ್ಮ ಒಂಜಿ ವಿಶ್ವಾಸಡು ನಾಲ್ ಊರುಡ್ದಲ ಅಪ್ಪೆ ಇಂಗ್ಲಿಗೆ ಮಾತ ಒಂಜಿ ಈಡಿಗೆ ಸೇರ್ಸ ಒಂದು ನಮ್ಮಡ ಈ ಮಾತ ಬೇಲೆಯನ್ನು ಮಲ್ಪಾದರೆ ನಮ್ಮನಿಗೆ ಸಂತೋಷ ಪಡ. ಜವಾನರೇನು ಒಂಜಿ ಸೇರವನಂಚಿನ ಕಾರ್ಯಡು ಪ್ರಮುಖವಾದ ಬೇರೆ ಕಾರ್ಯ ವಹಿಸಿದಿರೆಂದು ತಿಳಿದು ಬರ್ತಾನೆ. ಅಪ್ಪ ಜವನೇರ್ನ ಬಗ್ಗೆ ಈ ಕಾರ್ಯಕ್ರಮ ಅಕ್ಲು ಸೇರ್ನ ಬಗ್ಗೆ ಬಂದ ಸಹಕಾರ ಕೊರಿಯದು ಪಂಡ ಮಾತಾಡಲ ಪಂತ ಇಂಚಿಂಚ ವಿಷಯ ಅಂಡ ಮಾತಾಡಲ್ಲ ಸಪೋರ್ಟ್ ಬೈದಿನಿ. ಪಂಡ ಕೆಲವು ಗೊತ್ತಿಜ್ಜನಲ್ಲ ನಮ್ಮ ಊರದ್ದು ಬೈದಿನಿ ಸಪೋರ್ಟ್ ಎಂಗ್ಲು ಮನ್ಪುವ ಬೇರೆ ಮನ್ಪುವ ಈಗ ಪೂರ ಮುಕುಲ ನೇತೃತ್ವ ಹಿರಿಯಕ. ಅಪ್ಪ ನನಾತ್ ನಮ್ಮ ಈ ಪುಣ್ಯಕ್ಷೇತ್ರ ಕಾರ್ಣಿಕ ಮೆರೆಪುಣಚನ ಈ ಕಾರ್ಣಿಕದ ಮಣ್ಣಡು ನನಾತ್ ಅಭಿವೃದ್ಧಿದ ಕಾರ್ಯ ನಡಪಡವ ಅನ್ಪುನವು ನಮ್ಮ ಆಶೆ. ಸೊಲ್ಮೇಲೆ ಒಂಜಿ ಆಧಾರ ಸ್ತಂಭ ಲೆಕ್ಕ ಒಂಜಿ ಕ್ಷೇತ್ರದ ದಾದಾ ಕಾರ್ಯಕ್ರಮ ನಮ್ಮ ಕ್ಷೇತ್ರ ಸಮಾಧಾನ ನಾಲ್ ತರವಾಡು ಆಯ್ತು ಒಟ್ಟಿಗೆ ಗ್ರಾಮದ ಎನ್ಮ ತರವಾಡು ಆಕ್ಲು ತರವಾಡದ ಬಾಪ್ತ ಅತ್ತ ಅಂದ್ರೆ ಅಕ್ಲಿಗೆ ಆ ಅಕ್ಲ ಕುಟುಂಬಿಕರ್ನ ಬಾಗೋಟ ನಮ್ಗೆ ಎಡ್ಡೆ ರೀತಿಯ ಧನ ಸಹಾಯ ಬರ್ತದೆ. ದಬಂಡ ಅಕ್ಲ ನಮ್ಮ ಕ್ಷೇತ್ರ ಅಂದ ಒಂಜಿ ಮನಸ್ಸು ಎತ್ತು ಪಿದಾಯಿ ಊರು ಇತ್ತಂಡಲ್ಲ ಪಡತೂರು ಬಲ್ಲಂಗುಡಿಯಲ್ಲಿ ನಮ್ಮ ಕ್ಷೇತ್ರ ಆ ಪಂಚಿನ ಮನೋಭಾವನೆ ನಮಕ್ ಆ ಮುಖಾಂತರ ಎಡ್ಡೆ ರೀತಿಯ ಸಹಕಾರ ಸಂಘ ಸಂಸ್ಥೆ ನಮ್ಮನ ಒಂಜಿ ಮೂಜಿ ವರ್ಷ ನಮ್ಮ Covid the time ಜಾತ್ರೆ ಮಾತಾದಿಕ್ಕಿಡ್ಲ ಉಂತಿನ ಒಂಜಿ ಸಂದರ್ಭ ಇತ್ತು. ಅಂಡ ಬಲ್ಲಂಗುಡಿಯಲ್ದ ಈ ಮಣ್ಣು ಒಂಜಿ ಕಳಿಯಾಟ ಉಂತಿನಂಚಿನ ಚರಿತ್ರೆ ಇಚ್ಚಿ Covid the time ಇಡ್ಲ ಯಾಪ ಆಪನ ಹಿಡಿದ್ರೆ ಹೆಚ್ಚಿನ ಆಡಂಬರಡು ಕಳಿಯಾಟ ಅದು. ಆ ಕಳಿಯಾಟೋಡು ಎಂಗ್ಲಿಗೆ ಪೈಸದ ಸಮಸ್ಯೆ ಬರುವುದು ಅನ್ಬೋ ಉದ್ದೇಶಡು ಜವಳರು ಮಾತು ಒಟ್ಟು ಸೇರಿದ ಒಂಜಿ ಕೂಪನ್ ಮಲ್ತ ಆ ಕೂಪನ್ ಮಲ್ತಂಡಲ ಐಟ್ ಅಡ್ಡ ರೀತಿಯ ಅಮೌಂಟ್ ಬರ್ತದೆ ಅವು ಜಾತ್ರೆ ಕರಣ ಎಂಗ್ಲಿಗೆ ಐನು ಖರ್ಚು ಮನ್ಪೆರಾಜ್ ಆ ಪೈಸೆ ಇದೆಯಾ ಬುಕ್ಕ ಎಂಗ್ಲಂಜಿ ತೀರ್ಮಾನ ಮಾಡ್ತಾರೆ ಎಂಚಿನ ಎಡ್ಡೆ ಅಮೌಂಟ್ ಮಾಡ್ತಾರೆ ನಮ್ಮ ಕ್ಷೇತ್ರ ಜೀರ್ಣ ಜಪ್ಪುಡು ಅಂಚೆ ಕಂಟಿನ್ಯೂ ಆದ ಒಂಜಿ ಮೂಜಿ ವರ್ಷ ಮುಟ್ಟ ಕೂಪನ್ ಮಾಡ್ತಾರೆ. ವಿಧ ವಿಧ ಸಂಘ ಸಂಸ್ಥೆ ಮಾತ್ರ ಎಡ್ಡೆ ಸಹಕಾರಿಗಳು ಒಂಜಿ 28 29 ಲಕ್ಷ ಮುಟ್ಟ ಎಂಕ್ಲೆ ಐತೆ ಸಂಗ್ರಹ ಮಲ್ತಿದ್ದೀರನ್ನ ಅವು ಅದು ಪುನಃ ಕ್ಷೇತ್ರ ಪುನರ್ ನಿರ್ಮಾಣದ ಫಸ್ಟ್ ಒಂಜಿ ಮೂಲಾಧನ. ಒಟ್ಟಿಗೆ ಅಪ್ಪೆ ಕೈರಿನ ಸರ್ತಿ ಕಳಿಯಾಟ ಸಂದರ್ಭಡು ದೇವಿ ಅನುಗ್ರಹ ನಮಕ್ ಭಕ್ತ ಜನರ ಪೈಸೆ ಒಂಜಿ ಕಲೆಕ್ಷನ್ ಮಲ್ತು ಕೊರ್ನು ಒಂಜಿ ಉಂಡಿಲ್ಲ ಆ ಮುಖಾಂತರ ಅವನು ಎಂಕ್ಲೆ ದಿನೊಂದು ಇದಾಡ್ ನಮ್ಮ ಬೇತೆ ಪೈಸೆ ಅಂದಿದ್ದೆ ಪೈಸೆ ಬರೋದಿತ್ತು ಕೆಲಸ ಅಂಡು ಇತ್ತೆ ಮಾಲ ಮಾತ ಭಕ್ತರಿಗೆ ಒಂಜಿ ಸಂತೋಷ ಭಾವನೆ. ನಾನೈತೆ ನಮ್ಮ ಅಪ್ಪನೊಂಜಿ ನೇಮೆಲ್ಲ ತುಯರ ಉಲ್ಲ ನಮ್ಮ ಕಡೆಯದ ದಿನಟು ಉಲ್ಲ ನಾನಾತ್ ಇಂಚಿನ ಮಾತೆಲ್ಲ ಸಹಕಾರ ಇಂಚಿನ ಅಭಿವೃದ್ಧಿ ಕಾರ್ಯ ನಮ್ಮ ಕ್ಷೇತ್ರ ನಡಪಡ ಅನ್ಪುನ ಆಶೆ. ಸೊಲ್ಮೇಲ ಮಾತೆರೆಗೆ. ಕಲಿಯಾಟ ಮಹೋತ್ಸವದ ದೀಪ ಅಲಂಕಾರದ ಬಗ್ಗೆ ಮಾಡಿದಂತಹ ಲಕ್ಕಿಡಿಪಿನ ಕೆಲವೇ ಕೆಲವು ಟಿಕೆಟ್ಗಳು ಬಾಕಿ ಇರುತ್ತದೆ. ಒಂದೊಂದು ಟಿಕೆಟ್ ಅನ್ನು ಕೇಳಿ ಪಡಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಂಡೇವೆ. ಈಗ ತಾನೇ ಲಕ್ಕಡಿಪಿನ ಕೆಲವೇ ನಿಮಿಷಗಳಲ್ಲಿ ಡ್ರಾ ಆಗಲಿದೆ. ಲಕ್ಕಿಡಿಪಿನ ಕೌಂಟರ್ ಫೈಲ್ ಆದಷ್ಟು ಬೇಗ ಕೌಂಟರ್ಗೆ ಮುಟ್ಟಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಲಕ್ಕಿಡಿಪಿನ ಪುಸ್ತಕ ಕೊಂಡು ಹೋದವರು ಅದರ ಕೌಂಟರ್ ಫೈಲ್ ಅನ್ನು ಆದಷ್ಟು ಬೇಗ ಕೌಂಟರ್ಗೆ ತಂದು ಮುಟ್ಟಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಕೆಲವೇ ನಿಮಿಷಗಳಲ್ಲಿ ಈಗ ಲಕ್ಕಿಡಿಪು ಡ್ರಾ ಆಗಲಿದೆ. ಒಂದೊಂದು ಟಿಕೆಟ್ ಅನ್ನು ಕೇಳಿ ಪಡೆಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ತೇವೆ. ನಿಮ್ಮ ಬಳಿ ಸಹಕರಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಕೆಲವೇ ನಿಮಿಷಗಳಲ್ಲಿ ಈಗ ಲಕ್ಕಡಿಪು ಡ್ರಾ ಆಗಲಿದೆ. ಪ್ರಥಮ ಬಹುಮಾನ 15,555, ದ್ವಿತೀಯ ಬಹುಮಾನ 10,555, ತೃತೀಯ ಬಹುಮಾನ 5,555. ಈಗ ತಾನೇ ಕೆಲವೇ ನಿಮಿಷಗಳಲ್ಲಿ ಈಗ ಡ್ರಾ ಆಗಲಿದೆ. ಒಂದೊಂದು ಟಿಕೆಟ್ ಅನ್ನು ಕೇಳಿ ಪಡೆದುಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಕೆಲವೇ ನಿಮಿಷಗಳಲ್ಲಿ ಈಗ ಲಕ್ಕಡಿಪು ಡ್ರಾ ಆಗಲಿದೆ. ಈ ಸುಸಂದರ್ಭದಲ್ಲಿ ನಮ್ಮೊಟ್ಟಿಗೂ ಇನಿ ಒಂಜಿ ಮಲ್ಲ ವ್ಯಕ್ತಿ ಉಲ್ಲೇರು ದಾಯನ ಪಂಡ ಈ ಕ್ಷೇತ್ರದ ತಾಮ್ರ ಮುಚ್ಚುನಂಚಿನ ಕಾರ್ಯನ ಮಲ್ತನಂಚಿನ ಒಂಜಿ ಉದ್ಯಮಿ. ಅದು ತೊಟ್ಟುಗು ಮುಲ್ಪದ ಜವನರಿಗೆ ಗಲ್ಫ್ ಪನ್ಪುನಂಚಿನ ಊರುಗು ಒಂಜಾತ ಜವನರನ ಅಂಚಿಗೆ ಲೆತ್ತೊಂದು ಪೋದು ಅಲ್ಪ ಬೇಲೆ ಕೊರ್ತನಂಚಿನ ಒಂಜಿ ವ್ಯಕ್ತಿತ್ವ ಬಿಸಜಾಕ್ಷಿ ನಮ್ಮೊಟ್ಟಿಗೆ ಉಲ್ಲೇರು. ಆರು ಈ ಮಲ್ಲ ಒಂಜಿ ಉದ್ಯಮ ಇತ್ತಂಡಲ ಮುಲ್ಪದ ಕೆಲಸ ಕಾರ್ಯಡು ಯಾಪಲ ಪ್ರತಿ ವರ್ಷ ಬರ್ಪೇರು ಮಹಿಳಾ ಸಂಘದೊಟ್ಟಿಗೂ ಸೇರುವೇರು. ಅಪಗ ಈ ವರ್ಷ ನಮಕ್ ಪ್ರತಿ ವರ್ಷದ ಅಂಚನೆ ಅತ್ತು ಒಂಜಿ ಬ್ರಹ್ಮ ಕಲಶೋತ್ಸವ ಆತಂದು ಐದು ಬುಕ್ಕದ ಒಂಜಿ ಕಳಿಯಾಟ ಮಹೋತ್ಸವ ನಮ್ಮಲ್ಲ ಇನಿ ಕಡೆಯತದ ದಿನ ನನ್ನ ಅಪ್ಪನ ಸೇವೆ ಎಲ್ಲ ನಮ್ಮ ತುಯ್ಯರಲ್ಲ. ಈ ಸಂದರ್ಭದಲ್ಲಿ ದಾದ ಪಂಡ್ರ ಅಪ್ಪನ ಸೇವೆ ಮಲ್ಪರೆ ಮಲ್ಪುನನೇ ಒಂಜಿ ಮಹಾಭಾಗ್ಯ. ಆವು ಪನೀರೆ ಎನ್ನ ಮನಸ್ಸು ಆಶೆ ಮಲ್ತೊಂದುಂಡು. ಬೊಕ್ಕ ಎಂಚಿನನೇ ಒಂಜಿ ಕಷ್ಟ ತಾಪತ್ರಯ ದುಃಖಡುಪ್ಪುನಾಗ ನಮ್ಮ ಪೊಣ್ಣು ಪೊಂಜೋಗು ದೇವರಿಡ ಮನಸ್ಸು ಪ್ರಾರ್ಥನೆ ಮಲ್ತು ನಾವು ಅಪಗನೆ ಒದಗದು ಬರ್ಪುಂಡು. ಐಕೆ ನೀಯೇ ಒಂಜಿ ಸಾಕ್ಷಿ ಅನ್ನಡ ಉಂಡು. ಕುಟುಂಬನ ಏಕಾಗ್ರತೆ ಒಂಜಿ ಏಕ ರಾಶಿಡು ಕುಲ್ಲಾವಡುಂದು ಯಾನ್ ಪ್ರಾರ್ಥನೆ ಮಲ್ತದಿತ್ತೆ. 10 30 40 ವರ್ಷಡು ತುವಾಂದಿನಂಚಿನ ಜನಕುಲು ಇಲ್ಲಡೆ ಬೈದೇರು. ಐಕ್ ದೇವಿಯೇ ದೇವಿನ ಶಕ್ತಿಯೇ ಕಾರಣ ಅಂದು ಪಂಡದು ಯಾನ್ ಎನ್ನೊಂದುರ್ಲೆ. ಪಂಡ ಇತ್ತದ ಕಾಲದ ಪೊಂಜೋಕ್ಲು ಇಂಚ ಪಂಡ ಈ ಕ್ಷೇತ್ರ ಆವಡ್ ನಮ್ಮ ನಮ್ಮ ಮೂಲ ಇಂಚಿನ ಸ್ಥಾನ ಉಂಡು ತರವಾಡ ಆವಡ್ ಐಟ್ ಐಟ್ ಪೂರ ಒಂಚೂರು ಪಿರವುಲ್ಲೇರು. ಪಂಡ ಈ ರೀತಿ ಈತು ಮಲ್ಲ ಉದ್ಯಮಿ ಆದಲ್ಲ ಪ್ರತಿ ವರ್ಷಲ ನಮ್ಮ ಸ್ವಂತ ಊರು ಓಲುಂಡು ಅಲ್ಪ ದಾದನ್ಲ ಎಡ್ಡೆ ಕೆಲಸ ಮಲ್ಪಡು ಪನ್ಪುನಂಚಿನ ಒಂಜಿ ತೀರ್ಮಾನ ದೆತೊಂದಾರ. ಪ್ರತಿ ವರ್ಷ ಓಲಿತ್ತಲ್ಲ ಈ ಜಾಗಕ್ಕೆ ಬರ್ತದೆ ಅಪ್ಪನ ಸೇವೆನ್ ತೂಪುನಂಚಿನ ಒಂಜಿ ಕಾರ್ಯ ಮಂತೊಂದುಲ್ಲ. ಇತ್ತದ ಬರ್ಪುನಂಚಿನ ನಮ್ಮ ನ್ಯೂ ಜನರೇಷನ್ ದಾದಂದು ಪನ್ಪ ನಮ್ಮ ಅಕ್ಲೆಗ್ ಒಂಜಿ ಕೆಬಿ ಪಾತ್ರ ಪನ್ಪುನ. ಪಾಡಂಗರ ಭಗವತಿ ಸೌಮ್ಯಮಾಯನ ಒಂಜಿ ದೇವಿ ಮನಸ್ಸುಡು ಎಂಚಿನ ಎನ್ನೊಂಡಲ್ಲ ಅವು ನಡಪಾದ ಕೊರಪುನಂಚಿನ ದೇವಿ. ಆದ್ರೆ ಒಗ್ಗಟ್ಟು ಐಕ್ಯತೆ ಇಡೀ ಬಚ್ಚುಪ್ಪುನಾಗ ನಮ್ಮ ಮಹಿಳಾ ವರ್ಗ ಮುಲ್ತ ಅಕ್ಲೆನ ಒಂಜಿ ಐಕ್ಯತೆ ತೂನಾಗನೆ ಎಂಕಾಪುಂಡು. ಈ ಐಕ್ಯತೆಗೆ ಕಾರಣನೇ ದೇವಿ. ಪೊಣ್ಣು ಪೊಂಜೋನು ಎದುರು ಉಂತಾದ್ ಕುಟುಂಬನು ದುಂಬುಕೊನಪೇರು. ಅವೇ ಪ್ರಕಾರ ಈ ನಮ್ಮ ಮುಲ್ತ ಲೇಡೀಸ್ ವಿಂಗ್ ಎಂದು ಪಂಡ ಮಹಾಶಕ್ತಿ ಇತ್ತಿನ ವಿಂಗೆ ಸಂತೋಷಡುಲ್ಲೇರು, ಐಕ್ಯತೆಡುಲ್ಲೇರು, ಏಕಾಗ್ರತೆಡುಲ್ಲೇರು. ಬೊಕ್ಕ ಯಾಪಲ ತೆಲ್ತೊಂದು ತೆಲ್ತೊಂದು ಮುಲ್ತ ಸೇವೆನ್ ಮಲ್ಪುವೇರು. ಅವೇ ಒಂಜಿ ನಂಕ್ ಉತ್ಸಾಹ ಕೊರ್ಪುನಂಚಿನ ಒಂಜಿ ವಿಶೇಷ ಒಂಜಿ ಬರ್ಪುನಂಚಿನ ನಮ್ಮ ಇಜ್ಜಿ ಮುಕ್ಲೇನ್ ಪೂರ ತೂಂಡನೆ ಕಿನ್ನೆ ಜೋಕ್ಲು ಅಕ್ಲು ಲಕೊಂದ್ ಲಕೊಂದಂತುವೇರು. ಮುಕ್ಲೇನ್ ತೂಂಡ ಮುಕ್ಲು ಪೂರ ಮಾರ್ಗದರ್ಶಿಲು. ಮುಕ್ಲು ಮನ್ಪುನ ಕಾರ್ಯ ತೂದು ಅಕ್ಲೆಗ್ಲ ಬರಡು ಅನ್ಪುನಂಚಿನ ಆಸೆ ಪುಟ್ಟುನು. ನಿಜವಾದ್ಲ ಅಪ್ಪೆಡಿಕುಲೆ ಆಯ್ತು ಮುಕುಲ್ ಪೂರ ಉಲಾಯಿ ಕುಲ್ಲದನ್ನ ಅಪ್ಪೆಲ್ಲ ಅಪ್ಪೆನೆ ಆ ಅಪ್ಪೆ ಮುಕ್ಲೇನ್ ಪೂರ ಇಲ್ಲ ಕೆಲಸ ಮಲ್ಪರೆ ಬೋರ್ಡ್ ಅದು ಪ್ರಚೋದನೆ ಕೊರ್ಪೇರು. ಅಂಚನೆ ಇತ್ತದ ಯಂಗ್ ಜನರೇಷನ್ ಪೂರೆಗ್ಲ ದೇವಿನ ಚಾಕ್ರಿ ಮಲ್ಪೊಡು ಪನ್ಪುನ ಆಶೆ ಪ್ರತಿಯೊರಿಗ್ಲ ಉಂಡು. ಅವು ಎಂಕ್ ಇಡೆ ಈ ಕ್ಷೇತ್ರಕ್ಕೆ ಬತ್ತಿನದಗನೆ ಗೊತ್ತಾಗ್ಬೋದು. ನನಾತ್ ಈರ್ನ ಕೈಟಾಪುನಂಚಿನ ಸೇವೆ ಅಪ್ಪೆಗೆ ನನಾತ್ ನಡಪಡು. ಈ ನಮ್ಮ ಕ್ಷೇತ್ರ ಕಾರ್ಣಿಕದ ಕ್ಷೇತ್ರ ನನಾತ್ ಅಭಿವೃದ್ಧಿದ ಕಾರ್ಯ ನಡಪಡವನ್ಪುನವು ಆಶೆ ಎಂಕ್ಲ ಸೊಲ್ಮೇಲ್. ಅಪ್ಪೆ ಪೂರ ವಿಷಯ ಇಡ್ದಿಲ್ಲ ಅಪ್ಪೆಗೆ ಬೋಡಿತಿನ ವಿಷಯನು ಒರಿಯೊರಿಯನ್ನು ಒರಿಯೊರಿಯನ್ನು ನಿಮಿತ್ತ ಆದ್ ಮಲ್ಸದ ಅಪ್ಪೆ ಈ ಕಾರ್ಯನು ಎಂಕ್ಲೆನ ಕೈಟಿದೆ ತೊಂದೇರುಂದೇ ಎಂಕ್ ಪನಿಯರಪ್ಪನು. ಬುಕ್ಕ ಮುಲ್ಪ ಸೇವೆ ಮಲ್ಪುನ ಒಂಜಿ ಭಾಗ್ಯ ಮಹಾಭಾಗ್ಯನೇ ಎಂದು ಪಂಡದ ಎನ್ನೊನ್ವೆ ಬರಿಯರ ಬದಗಂಡು ಪೂರೆಲ್ಲ ಈ ಯಂಗ್ ಟೀಮ್ ಉಂಡತಿ ನಮ್ಮ ಮಹಿಳಾ ವಿಂಗ್ ಎಂಕ್ಲೆ ಅಕ್ಲೇನ್ ತೂದಾನಗ ಉಂಡತಿ ಮನಸ್ಸಿಗೆ ಆತು ಉಲ್ಲಾಸ ಆಪುಂಡು. ಮುಕ್ಲು ಮುಲ್ಪನೆ ಈತು ಉಲ್ಲಾಸಡುಲ್ಲೇರು ಅಕಲ್ನ ಇಲ್ಲಿಯೇತು ಉಲ್ಲಾಸಡು ಪಂಡು ಪಂಚು ಅಕಲ್ನ ಪ್ರತಿಯೊಂಜಿ ಇಲ್ಲಡೆಗ್ಲ ಶಕ್ತಿ ಧೈರ್ಯ ಸ್ಥೈರ್ಯ ಯಥೇಷ್ಟವಾದ ಕೊರಾಡು ಪಂಡದಿಯನ್ನ ಅಪ್ಪೆಡಕ್ಕೆ ಏನೊಂದಿಲ್ಲ. ಈರೆ ಎಂಚಿನ ಬಂಡಾರ ವುಮನ್ ವಿಂಗ್ಸ್ ಬಂಡಾರ ಆ ಸ್ಟ್ರೆಂತ್ ಮಾತ ನನ್ನ ಬರಪುನಂಚಿನ ಪೊಂಜನಕ್ಲೆಗ್ ಉಪ್ಪಾಡು ನನಾತ್ ಇಂಚಿನ ಕಾರ್ಯಡ್ ತೊಡಗಿಸುನಂಚಿನ ಒಂಜಿ ಕೆಲಸ ಕಾರ್ಯಡ್ ತೊಡಗಿಸುನಂಚಿನ ಆಶೀರ್ವಾದ ಅಪ್ಪೆ ಕೊರಡು ಪನ್ಪುನವು ಎಂಕ್ಲಲ ಆಶಯ. ಈತ ಪೊರ್ತು ಪಾತೆರ್ನೈಕ್ ಸೊಲ್ಮೇರು. ಕಲಿಯಾಟ ಮಹೋತ್ಸವದ ದೀಪಾಲಂಕಾರದ ಬಗ್ಗೆ ಮಾಡಿದಂತಹ ಲಕ್ಕಡಿನ ಕೆಲವೇ ಟಿಕೆಟ್ಗಳು ಬಾಗಿದೆ. ನಿಮ್ಮೊಂದಿಗೆ ನಿಮ್ಮ ಬಳಿ ನಮ್ಮ ಭಕ್ತರು ಲಕ್ಕಡಿನ ಪುಸ್ತಕವನ್ನು ಹಿಡಿದುಕೊಂಡು ಬರ್ತಾ ಇದ್ದಾರೆ. ಟಿಕೆಟಿನ ಬೆಲೆ ಕೇವಲ 50 ರೂಪಾಯಿ. ಒಂದೊಂದು ಟಿಕೆಟ್ ಅನ್ನು ಪಡೆದುಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಕೆಲವೇ ನಿಮಿಷಗಳಲ್ಲಿ ಲಕ್ಕಡಿ ಡ್ರಾ ಆಗಲಿದೆ. ಪ್ರಥಮ ಬಹುಮಾನ 15,555, ತೃತೀಯ ದ್ವಿತೀಯ ಬಹುಮಾನ 10,557. ತೃತೀಯ ಬಹುಮಾನ 5,557. ದಯಮಾಡಿ ಒಂದೊಂದು ಟಿಕೆಟ್ ಅನ್ನು ಪಡೆದುಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿದ್ದೇವೆ. ದಿನಟ್ಟುಲ್ಲ ಇತ್ತೆ ಬ್ರಹ್ಮಕಲಶೋತ್ಸವ ಅಂಡ ಐದು ಬುಕ್ ಇತ್ತೆ ಕಳಿಯಾಟ ಮಹೋತ್ಸವ ನಡತೊಂದುಂಡು. ಇತ್ತೆ ಕಡೆಯಿತ ದಿನಟ್ಟು ನನ್ನ ಅಪ್ಪನ ಸೇವೆಯನ್ನು ನಮ್ಮ ತುಯ್ಯರುಲ್ಲ. ಇತ್ತೆ ಕ್ಷೇತ್ರದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿದು, ಅಭಿವೃದ್ಧಿದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿದು ಈರ್ನ ಮುತುವರ್ಜಿಡು ಒಂಜಾತಿ ಕೆಲಸ ಕಾರ್ಯ ನಡತೊಂದುಂಡು. ಇತ್ತೆ ಒಟ್ಟು ಈ ನಮ್ಮ ಇನ್ನಿತ ಈ ಈತ ದಿನದ ಕಾರ್ಯಕ್ರಮ ತೂನಗ ಎಂಚ ಒಂದು ಎಂಚ ನಿಕ್ಲಿ ಎನ್ನಿ ಲೆಕ್ಕ ನಡತೊಂದುಂಡು ಒಟ್ಟು ಕಾರ್ಯಕ್ರಮದ ಬಗ್ಗೆ ಅಭಿಪ್ರಾಯ ಬಂತು. ಬಳ್ಳಂಗುಡ್ಲ ಶ್ರೀ ಪಾಡಂಗರ ಭಗವತ್ ಕ್ಷೇತ್ರಕ್ಕೆ 1200 ವರ್ಷದ ಇತಿಹಾಸ ಉಂಟು. ಇಂದೆಟ್ ಒಂಜಿ ಜಾತ್ರೆಗಳ ಮಾತಾ ಸಮುದಾಯಕ್ಲ ಈ ಜಾತ್ರೆಗೆ ಅಕ್ಲು ಭಾಗವಹಿಸೋದು ಈ ಕಾರ್ಯಕ್ರಮ ಯಶಸ್ಸು ಮಂತೊಂದುಲ್ಲೆರ್. ನಮ್ಮ ಕರಿಸರ್ದ ಕಳಿಯಾಟ ಸಂದರ್ಭಡು ದೇವಿನ ಅಪ್ಪನೆ ಆತಂದು ಇನ್ನ ಕ್ಷೇತ್ರ ಅಜೀರ್ಣ ಜೀರ್ಣವನ್ನು ಪಡ್ಕೊಂಡದ್ದು. ಅಪ್ಪ ಎಂಕ್ಲೆ ನಮ್ಮ ಪ್ರಶ್ನೆ ಬಗ್ಗೆ ಚಿಂತನೆ ಮಲ್ಪುನಗ ಅವು ತಿಲಾಮಾಸ 10 ಅವು ಕರೀದು ನಿಕ್ಲು ಸ್ಥಾನ ಪೊಳಿತದೆ. ಮೂಜಿ ತಿಂಗಳದೊಳಗೆ ನಿಕ್ಲು ಎನ್ನ ಬೇಲೆ ಮನ್ಪೊಡು ಕಳಿಯಾಟ ಉಂತೆರ ಬಲ್ಲಿ ಉಂಡದು. ಆ ಭಗವತಿ ಅಪ್ಪನೇ ಒಂಜಿ ಅನು ಎಂಕ್ಲೆಗ್ ಅನು ಕೊರ್ದು ಎಂಕ್ಲ ಬೇಲೆ ಜತ್ತದ. ಅವು ಆ 115 ದಿನಟ್ಟು ಬ್ರಹ್ಮಗಳ ಸನ್ಪುಣ ಭಯಂಕರ ಮಲ್ಲ ಸಂಗತಿ ಊರ್ದಕ್ಲು ಮಾತೇ ಇರಲ್ಲ. ಐಟ್ ಒರಿಯಡತ್ತು ನಮ್ಮ ಕೊಡುಗೆ ದಾನ್ನಕ್ಲು ಊರ್ದಕ್ಲು ಪ್ರತಿ ಪಾಪದಕ್ಲು ಸಮೇತ ಈ ಕ್ಷೇತ್ರಕ್ಕೆ ಓಡೋದು ಅಕ್ಲದಾತನ ಎಲ್ಲೆಲ್ಲೇ ಕಾಣಿ ಕೊಡ್ದಾಂಡು ಈ ಕ್ಷೇತ್ರ ಇದು ಬೆಳಗೆರ ಕಾರಣ. ಬೊಕ್ಕ ಅವತ್ತಂದೆ ಅವು ಅಧ್ಯಕ್ಷರನ್ನತ್ತು ಪ್ರತಿ ಒರಿಯಲ್ಲ ನಮಕ್ ಈ ಕ್ಷೇತ್ರ ಸಂಬಂಧ ಒಟ್ಟಿನ ಪ್ರತಿ ಒಂಜಿ ಎಲ್ಲೆಲ್ಲೇ ಜೋಕ್ಲಿ ಬತ್ತನ ಮಹಿಳಾ ಸಂಘದಕ್ಲು ಸಂಘ ಸಂಸ್ಥೆದಕ್ಲು ಈ ಊರ್ದ ಮೂಜಿ ಗ್ರಾಮದ ಮಾತ ಸಮಸ್ತ ಭಕ್ತಿರ್ಲ ಇತ್ತರ ದಾಂಡು ಈ ಕ್ಷೇತ್ರದ ಬೆಳಗೆರ ಕಾರಣ. ದೆಟ್ ಒಂಜಿ ಜಾತಿಗೆ ಸೀಮಿತ ಅತ್ತೈತೆ ತೀಯ ಸಮಾಜದಕ್ಲ ಬಂಟ ಸಮಾಜದಕ್ಲ ಅತ್ತು ಮಾತಾ ಜಾತಿದಕ್ಲಗಳ ಈ ಕ್ಷೇತ್ರಡು ಇಂದೊಂಜಿ ಇಂಜಿ ಅವಕಾಶ ಉಂಡು. ಮಾತೆಲ್ಲ ಪಾಲು ಈ ಜಾತ್ರೆ ಯಶಸ್ವಿಯಾದ ನಡಪುಂಡು. ಇನ್ನು ಕಡೇತ ದಿನ ಪೂಮುಡಿ ಉತ್ಸವ. ಇನ್ನು ನಂಗೆ 5 ಗಂಟೆಗೆ ವೀರಭದ್ರ ಭೂತಾಂಡ ಮೂಲ ಐಕ್ ಲಾಸ್ಟ್ ಕಡೇತ ಪರಕೆ ಬಾಡಿನ ಭೂತ ವೀರಭದ್ರ ಸಾಧಾರಣ 15 ಗಂಟೆ ಮುಟ್ಟ ಭಕ್ತರನ್ನ ಸಾಲಾದಿತ್ತದು ಪರಕೆ ಬಾಡಿನೇ ಮುಗಿತಜಿ ಆನ್ಲೈನ್ ಕ್ಲೈನೋ ಐನಾತ್ ಒಂತೆ ಬೇಗ ಮಂತದಾಂಡ ಆ ಒಂಜಿ ಕ್ಷೇತ್ರ ಬಿರಿಯರಾಣು ಎಂಕ್ಲು ಮನ್ಪಂಡ ಐದು ಬೊಕ್ಕ ಕೆಲವು ಕಾರ್ಯಕ್ರಮ ಉಂಟು. ಶುದ್ಧ ಅವಡು ಬಿಮ್ಮದ ಆಯಿತ ಅವಡು ನನ್ನ ಭಗವತಿ ಅಪ್ಪನ ದರ್ಶನ ಅವಡು ಬಿಮ್ಮ ದರ್ಶನ ಉಂಡು ಕೆಂಡ ಸೇವೆ ಉಂಡು ಐದಕ್ಕ ಕಂಚಿಲ್ದ ಸೇವೆ ಉಂಡು ಪೂಮುಡಿದ ಆ ಅಪ್ಪನ ಆ ಪೂಮುಡಿನ ತುಪ್ಪನ ಭಾಗ್ಯ ನಂಗೆ ಮಾತ್ರ ಒತ್ತಗದ ಬರ್ರೆ ಐಕ್ ಬೋಡಾದ ಈತ ಮಾತ ಪ್ರತಿವರಿಯಲ್ಲ ಐಟ ಆಯಂ ಬಿಂದತ್ತ ಪ್ರತಿವರೆಲ್ಲ ಬಿಂದ ರಾತ್ರಿ ಪಗಿಲ ಬಿಂದಿನ ಕಾರಣ ಅಂಡ್ ಈ ಕ್ಷೇತ್ರ ಈತ ಬೇಗ ನಂಗೆ ತುಯರ ಈ ಒಂಜಿ ಬ್ರಹ್ಮಣದ ತುಯರ ಭಾಗ್ಯ ನಂಗೆ ಅಪ್ಪೆ ಅನುಗ್ರಹ ಅಂತ ಕೊಡ್ತೇವೆ. ನಮೈತ ವಿಶೇಷತೆಯನ್ನು ಪನ್ಪುನಾಂಡ ಸಿನಿಮಾ ರಂಗೋಡಿತ್ತನಕ್ಲು ಬೈದೇರು, ರಾಷ್ಟ್ರೀಯ ರಂಗಡಿತ್ತನಕ್ಲು ಬೈದೇರು. ಅದು ಒಟ್ಟುಗು ಸರ್ವಧರ್ಮ ಅಂದ್ ಪನ್ನಗ ನಮ್ಮ ವಿಶೇಷವಾದ ನಮ್ಮ ಸಭಾ ಕಾರ್ಯಕ್ರಮ ಕರ್ನಮ 23 ವರ್ಷದ ಬುಕ್ಕ ಮುಲ್ಪ light and sound the ವಿಭಾಗ ಸಹಕಾರ ಕೊಂದಂಚಿನ ಒಂಜಿ ಮುಸ್ಲಿಂ ಸಮುದಾಯದ ಒಂಜಿ ವ್ಯಕ್ತಿ ನಮ್ಮೊಟ್ಟಿಗೆ ನಿಂತಿದ್ದು ನಮ್ಮನೆ ಒಂಜಿ ವ್ಯಕ್ತಿ ಪನ್ಪುನ ರೀತಿಡ್ ಈ ಸರ್ವಧರ್ಮ ಅಂದ್ ಈರ್ ದಾದ ಪಂಡಾರ ಐಕ್ ಪೂರಕವಾಯಿನಂಚಿನ ಸೇವೆ ಎಲ್ಲ ಮಂತಿದ್ದಾರೆ. ಅಂಚಾದ ವಿಶೇಷ ರೀತಿಡ್ ವಿಶಿಷ್ಟ ಒಂಜಿ ಕೆಲವೊಂಜಿ ವಿಶೇಷತೆನ ತೂಯಿನಂಚಿನ ಒಂಜಿ ಕಳಿಯಾಟ ಮಹೋತ್ಸವ ಈ ವರ್ಷದವು. ಕಡೆ ತಂತ್ರಿವರಿಯಲ್ಲ ಪಂಡೇರು ಈತ ವರ್ಷ ಆಯ್ನ ಹಿಡ್ದು ನನ್ನ ಯಾಪಗಲ ಪ್ರತಿ ವರ್ಷಗಳ ನೆನಪುಡು ಒರಿಯುನಂಚಿನ ಒಂಜಿ ಕಳಿಯಾಟ ಮಹೋತ್ಸವ ಪಂಡೇರು. ಐತೆ ನಿಕ್ ನಮಕ್ ಒಟ್ಟುಗು ಸಹಕಾರ ಕೊಡ್ನಂಚಿನ ಕೆಲವೊಂಜಿ ಸಂಘ ಸಂಸ್ಥೆಗಳು ವ್ಯಕ್ತಿಗಳಾದಪ್ಪು ಕೊಡುಗೈ ದಾನಿನಕ್ಲಾದಪ್ಪಡು ಕೆಲವೊಂಜಿ ಮುಲ್ಪದ ಕ್ಲಬ್ದ ಪರಿಸರ ಇತ್ತನಂಚಿನ ಜವನರಾದಪ್ಪಡು ಅಕ್ಲ ನಿಸ್ವಾರ್ಥವಾಯಿನಂಚಿನ ಸೇವೆಯನ್ನು ಕೊಡ್ತಾರೆ. ಅಕ್ಲಗ್ ಈ ಕ್ಷೇತ್ರ ಸಮಿತಿಯ ಪರವಾದ ಪನ್ಪುನ ನಮ್ಮ ಜೀರ್ಣ ಸಮಿತಿ ಮನ್ಪುಗನೆ ನಮ್ಮ ಕೊಡುಗೆ ದಾನಿಯನ್ನು ಸದಸ್ಯರನ್ನು ಭೇಟಿಯಾನಾಗ ಆರು ಬರ್ತದೆ ಐತ ಗೌರವ ದೇಶ ವಹಿಸಿಯರು ಆರು ಬಂಡೇರು ಕಳಿಯಾಟ ಮತ್ತು ವಾ ಸಂದರ್ಭ ಉಂತೆರಬಲ್ಲಿ ಕಳಿಯಾಟ ಸಂದರ್ಭ ಮಾರ್ಚ್ ತಿಂಗಳು ಎಂಗ್ಲ ಕಳಿಯಾಟ ಆಪುಡು ಮಕರ ಮಾಸೋಡು ಕುದಿಪಾಂಡ ಕುಂಭ ಮಾಸೋಡು ಕಳಿಯಾಟ ಅಂತ ಮುಗಿಯರ್ ಬಂಡ ಈ ಸಂಕ್ರಾಂತ ಕುಂಭ ಸಂಕ್ರಾಂತ ಕೊಡಿ ನಮ್ಮ ಜಾಂಡನೆ ಉಳಿಂಜ ದೇವರನ್ನ ಕೊಡಿಯರ ಒಂಜಿ ತುಂಬದೊಂದು ಸಂಪ್ರದಾಯ ಜನಕ್ಕೆ ಮಾತಲ್ಲ ಕೆ ಕೆ ಶೆಟ್ಟರು ಉಳ್ಳೇರು ನಮ್ಮ ಮುಂಡಪಳ್ಳದ ಅಧ್ಯಕ್ಷರು ನಮ್ಮ ಕೆ ಡಿ ಶೆಟ್ಟರು ದೊಡ್ಡಗಡಿದಾರು ನಮ್ಮ ಗೋಪಾಲ ಎಂ ಬಂದಿಯೋಡು ಹಿರಿಯಾರು ಆರೋಗ್ಯ ಜಿಲ್ಲ ನಮ್ಮ ಕ್ಷೇತ್ರ ಕೊಡೋದು ಆನೆ ಚಪ್ಪರದ ಫುಲ್ಲು ಆಯ್ತ ಖರ್ಚಿನಾರು ವೆಚ್ಚನ ಭರಿಸಿನಾರು ಅರ್ನ ಪಲ್ಲಿನ ಮಗಳನ್ನ ಬಿಸಜಾಕ್ಸಿ ಎಂ ಪಿ ಮಂಡದ ಭಂಡಾರ ಮನೆ ನಮ್ಮ ಕ್ಷೇತ್ರದ ಮೇಲ್ಭಾಗದ ತಾಮ್ರದ ಒದಿಕಿನ ಅರ್ನ ನೇತೃತ್ವ ನಾವು ಪ್ರತಿವರಿಲ್ಲ ಸಂಘ ಸಂಸ್ಥೆ ಕೆಲವು ಥರ ನಮ್ಮ ಮುಖ್ಯದ ತಂತ್ರಿಲು ನಮ್ಮ ಹಿಂದಿತ್ತ ಹಿಂದಿತ್ತ ನಮ್ಮ ಜೀರ್ಣೋದ್ಧರಗೆ ಈತ ಕಾಸನ್ನು ಶುರುವಾದ ತಂತ್ರಿಯನ್ನು 1 ಲಕ್ಷ ರೂಪಾಯಿ ಕೊಡು ಇದು ನಮ್ಗೆ ವಾಗ್ದಾನ ಮಂತನು ತರವಾಡದ ಮುಖ್ಯಸ್ಥನ ಅವೇ ರೀತಿ ಅಕ್ಲ ಅಕ್ಲ ತರವಾಡ ಲೆಕ್ಕ 1 ಲಕ್ಷ ಎಲ್ಲ ಕೆಲವು ಎಂಕ್ಲ 40 ತರವಾಡ 2 ಲಕ್ಷ ಅಂತ ಕೊಡ್ನ ತರವಾಡ ಉಂಟು 4 ತರವಾಡ ಪ್ರತಿ ವರಿಯಲ್ಲ ಒಂದೊಂದು ಇಲ್ಲದಕ್ಲಿ 15,000 ಪಾಡ್ನಲ್ಲ ಪ್ರತಿ ವರಿಯಲ್ಲ ಕೊಡುಗೆ ಕೆಲವು ಸಂಘ ಸಂಸ್ಥೆಗಳು ಕೆಲವರೊಳಗೆ ಬಲ್ಲಂಗಡಾದಪ್ಪು ನಮ್ಮ M F C ಮೂಡಂಬಳಾದಪ್ಪು ನಮ್ಮ ಅಯೋಧ್ಯೆ ಫ್ರೆಂಡ್ಸ್ ಮಜಿಬೇಳಾದಪ್ಪು ಅಯ್ಯಪ್ಪ ಸೇವಾ ಸಮಿತಿ ಹೊಸಂಗಡಾದಪ್ಪು ಶ್ರೀರಾಮ್ ಬೆಜ್ಜಿನ ಅಕ್ಲ ಅನ್ನದಂತ ಬಡಿಸಿಗಿಟ್ಟ ಅಕ್ಲ ಪೂರ್ಣ ಅಕ್ಲು 50 ಜನ ಭತ್ತದ ಕಾರ್ಯನು ಮಂತಾರೆ ನಮ್ಮ ಶಾಸ್ತ್ರ ಫ್ರೆಂಡ್ಸ್ ಕಡಂಬರಾದಪ್ಪು ఒక F C M ಮಜಿಬೇಳಾದಪ್ಪು ಮಹಿಳಾ ಸಂಘ ನಮ್ಮ ಪ್ರತ್ಯೇಕವಾದ ಮಹಿಳಾ ಸಂಘ ಅಭಿಮಾನಪಡು ಪ್ರತಿಯೊಂದು ಕಾರ್ಯ ಮಹಿಳಾ ಸಂಘದ ನಂಗೆ ಎಡ್ಡರಿತದ ಮತ್ತು 15 ಲಕ್ಷ ರೂಪಾಯಿ ಜೀರ್ಣೋದ್ಧಾರ ದಾಖಲೆ ಕೊಡ್ತಾರೆ ಪ್ರತಿಯೊಂದು ಕಾರ್ಯಡ್ಲ ಕ್ಷೇತ್ರ ಅಪ್ಪನ ಒವ್ವೊಂದು ಜೀರ್ಣೋದ್ಧಾರ ಅವಾರ್ಡ್ ಒವ್ವೊಂದು ಅಭಿವೃದ್ಧಿ ಕಾರ್ಯ ಅವಾರ್ಡ್ ಕಳಿಯಾಟೋ ಸಂದರ್ಭದಲ್ಲಿ ತನ್ನ ಅಕ್ಲು ಅಕ್ಲು ಇಲ್ಲದ ಇನ್ನು ಮರತದ ಅಂಡ್ ಮೂಲು ಬೇಲ ಅಂತ ಅವು ಅಂಬ್ಯ ಸಗಣಿ ಹಾಕೋಣ ಕಾರ್ಯ ಅನ್ನ ಬಡ ಪ್ರತಿಯೊಂದಿಲ್ಲ ಅಕ್ಲು ದಿನ ಮುಳುಂತದ್ದು ಅಕ್ಲು ಸೇವೆ ಮಲ್ಲ ತ್ಯಾಗಪೂರ್ಣವಾದ ಸೇವೆ ಅಂತಂದ್ರೆ ಅವು ಸಮಿತಿದ ಒಂಜಿ ಅಧ್ಯಕ್ಷರನ್ನತ್ತು ಪ್ರತಿಯವರೆಲ್ಲ ಮೂಲ ಮಂಡ ನಮ್ಮ ಒಂಜಿ ಕಮಿಟಿ ದಕ್ಕಲ ತರವಾಡದ ಮುಖ್ಯಸ್ಥರಂತ ಪ್ರತಿಯವರೆಲ್ಲ ಎಲ್ಲೇ ಜೋಕುಲ ಮಲ್ಲ ಪ್ರಾಯದಕ್ಕಲು ಮುಟ್ಟ ಒಂಜೇ ಲೆಕ್ಕದ ಸೇ ಬೇಲೆ ಮಂತ ಅಂತ ಕ್ಷೇತ್ರ ಅದನ್ನು ಬಲ್ಲಂಗೋಡು ಶ್ರೀ ಪಡಗ ಕ್ಷೇತ್ರ ಕೊಡುಗೆ ದಾನಕ್ಲು ಅಕ್ಲ ಆ ಒಂಜಿ ದನತ ಮುಖರಾಂಡು ಮುಖರಾಂಡು ನಂಗೆ ಈ ಕ್ಷೇತ್ರ ಇತ್ತು ಬೆಳಗ್ಗೆ ಸಾಧ್ಯ ನಾವು ಪಂಡ ನಮ್ಮ ಭಕ್ತರನ್ನ ಸಾಗರ ಅನ್ನದಾನ 2,000 ವ್ಯವಸ್ಥೆ ಮಂತ ನಾವು 3,500 ಮುಟ್ಟ ಇಂಥ ಮಧ್ಯಾಹ್ನ ಅನ್ನದಾನ ಕಟ್ತದೆ ಎಡ್ಡ ರೀತಿಯ ಮನಸ್ಸು ಅವಳ ಪಾಚಕ ನಮ್ಮ 97 ನಂಗೆ ಒಂಜಿಂತ ನಮ್ಮ ಕೊಡಿಮರ ಪ್ರದೇಶ ದುಂಬುದಾನ ಒಂಜಿಂತ ಒಣಸುವರೆ ಭಾರಿ ಕಷ್ಟ ಅಂಡ 20 ದಿನ ದಿನ ಪ್ರತಿ ರಾತ್ರಿ ಪಗಲು ಒಣಸ್ದ ಅನ್ನದಾನ ದೇವಸ್ಥಾನ ಮಂತಿಲ್ಲ ಪ್ರತಿಯವರಿಗೆ ಕೊಡುಗೆ ದಾನ ಐಕಲ ಅನ್ನದಾನ ಇಂಕದೆಲ್ಲ ಕಷ್ಟ ಪೋಯಿ ಒರಿಯವರು ಎನ್ನೆಲ್ಲ ಕೊಡು ಬಂದದ್ದು ಅನ್ನದಾನದ ಸೇವೆ ಅಂತಂದು ಒಟ್ಟು ಕಾರ್ಯಕ್ರಮದ ಬಗ್ಗೆ ಪನ್ಪುಣ ನಮ್ಮ ಗೊತ್ತೆ ಅರವಿಂದ್ ಮಾಸೂರ್ ಒಟ್ಟು ಕಾರ್ಯಕ್ರಮದ ಬಗ್ಗೆ ನಾವು ಪನ್ಪುಣ. ನಮ್ಮ ಬಹಳ ಇತಿಹಾಸ ಪ್ರಸಿದ್ಧವಾದ ಕ್ಷೇತ್ರ. ಈ ಕ್ಷೇತ್ರದ ವಿಶೇಷತಾನೆ ಬಂಡ ಪಣ್ಲೆಕ್ಕನೆ ಸರ್ವಧರ್ಮನ ಭಾರಿ ನೆಟ್ಟು ನಮ್ಮ ಮೂಲೊಂಜಿ ಆರೈಕೆ ಮನ್ಪ ಪೂರ ಧರ್ಮದ ಕ್ಲೇಕ್ಲ ಮೂಲೊಂಜಿ ಈ ಕ್ಷೇತ್ರದ ಬತ್ತು ಅಕ್ಲೆನ ದಾಯಿತ ಇಚ್ಛೆ ಉಂಡೈನು ಅನುಗ್ರಹ ಮನ್ಪುನಂಚಿನ ಒಂಜಿ ಅಪ್ಪೆ ನಮ್ಮ ಭಗವತಿ ಅಪ್ಪೆ. ಐತೊಟ್ಟಿಗೆ ಭಾರಿ ವರ್ಷದ ಒಂಜಿ ಕನಸಾದಿತ್ತಿನ ಅದ ಬಣ್ಣ ಸುತ್ತ ಗೋಪುರ ಆದಾನಾಗ ನಮ್ಮ ಪೂರ್ಣ ಗರ್ಭಗುಡಿ ನೆತ್ತ ಒಂಜಿ ಕೆಲಸ ಆವಡು ಅನ್ಪುನಂಚಿನ ಭಾರಿ ಒಂಜಿ ಇಚ್ಛೆ ಇತ್ತುಂಡು. ಅಂಡ ಅವು ಕಾಲ ಬತ್ತದಿಜ್ಜಂಡು ಇತ್ತೆ ಕರಿನ ಪ್ರಶ್ನಾ ಚಿಂತನೆಡು ಐತ ಪೂರ್ತಿ ನವೀಕರಣ ಅನ್ಪುನಂಚಿನ ಯೋಗ ಬತ್ತನು ಅವು ಎಂಕ್ಲೆನ ಭಾಗ್ಯ ಅಂದ್ ಬನೋಳಿ. ಐತೊಟ್ಟಿಗೆ ಸೋಕುದೊಂದು ಸಮಿತಿ ರೂಪೀಕರಣ ಅಂಡು ಈ ಸಮಿತಿ ರೂಪೀಕರಣ ಆದ ನೇತೃತ್ವವನ್ನು ವಹಿಸಿದು ಒಂಜಿ ಭಾರಿ ಕಮ್ಮಿದ ಅವಧಿಡ್ ಕ್ಷೇತ್ರದ ಪುನರ್ನಿರ್ಮಾಣ ಆವರೆ ಸಾಧ್ಯ ಉಂಟು. ಐಕ್ ಪ್ರಧಾನ ಕಾರಣವಂಡ ಈ ಸಮಿತಿದ ನೇತೃತ್ವ ಐತೊಟ್ಟಿಗೆ ಪೂರ್ಣ ಸಹಕಾರ ಮೂಲು ಮೂಜಿ ಗ್ರಾಮದ ಗ್ರಾಮಸ್ಥರು ಅದೇ ರೀತಿ ನಮ್ಮ ಈ ಸೇವಾ ಸಮಿತಿ ಐತೊಟ್ಟಿಗೆ ಜೀರ್ಣೋದ್ಧಾರ ಸಮಿತಿ ಐತೊಟ್ಟಿಗೆ ಪೂರ ಸಂಘ ಸಂಸ್ಥೆ ಎಲ್ಲ ಪ್ರತ್ಯೇಕವಾದ ಪನಡಾಯನ ಮಹಿಳಾ ಸಂಘ ಮಹಿಳಾ ಸಂಘದಕ್ಕಲು ವಾಮೂಲು ಕಾರ್ಯಕ್ರಮ ಆಪುಣ ಇದು ಪೂರ್ವ ಯೋಜಿತವಾದ ಇದು ಪೂರ ಸಿದ್ಧತೆ ಐಕೆ ಬೋಡಾಯನ ಧನ ಸಂಗ್ರಹ ಇನ್ನು ಪೂರ ಮಂತದ್ದು ಪ್ರತಿ ಒಂಜಿ ನಿಟ್ಲ ಸಹಕಾರ ಮಂತ್ರಿ ಅವತ್ತೊಂದೇ ಅನೇಕ ಸಂಘ ಸಂಸ್ಥೆ ಎಲ್ಲ 3 ವರ್ಷ ಪ್ರತಿ ಸೇವಾ ರೂಪಡು ವಿವಿಧ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಐತೊಟ್ಟಿಗೆ ಅನ್ನದಾನ ಮುಲ್ಪದ ಅನ್ನದಾನದ ವಿಶೇಷತೆ ಪಂಡ ಪ್ರತಿದಿನಲ ಅನ್ನದಾನ ಒರಿಯೊರಿಯನ ಸೇವಾ ರೂಪಡ ಆವೊಂದುಂಡು. ಸೇವಾಕರ್ತರು ಅಕ್ಲಾದ ದುಂಬು ಬತ್ತದು ಎನ್ನ ಒಂಜಿನ ಅನ್ನದಾನ ಸೇವೆ ಉಪ್ಪಡು ಬಣ್ಣದ ಉದಾರವಾದ ನಾವು ಕೈಗೆ ಬೋಡಾಪುನಂಚಿನ ವೆಚ್ಚನ ಕೊರ್ದು ಈ ಅನ್ನದಾನಕ್ಕೆ ಪಾಲ್ಪಡೆಯೊಂದಿಲ್ಲ. ಅವತ್ತಂದೆ ಬಾಕಿ ವ್ಯವಸ್ಥೆ ಎಲ್ಲ ಅಂಚನೆ ಪೂರ ಅರಿಯುತ್ತಿಲ್ಲ. ಪ್ರತ್ಯೇಕವಾದ ಈ ಒಂಜಿ ಜೀರ್ಣೋದ್ಧಾರಕ್ಕೆ ಚಪ್ಪುನ ಸಮಯ ಪ್ರತಿನಿತ್ಯ ರಾತ್ರಿ ಪಗಲು ಶ್ರಮದಾನ ಒಂಜಿನ ಮಲ್ಲ ಒಂಜಿ ಯುವಕರನ್ನ ತಂಡ ಉಂಟು. ಅದೇ ನಮ್ಮ ಏಪಲ್ ನೆನಪು ಅನ್ಬಿಡ್ದು ದಾಯ ಪಂಡ ಅಕ್ಲು ಎದುರುಗು ಬತ್ತಿಜರ್ಲ ನೆತ್ತ ಪಿರಾವುದ ಶಕ್ತಿ ಅಕ್ಲು ಪಂಡ ತಪ್ಪ ಒಂದು ಪ್ರತಿ ಜವನೇರು ಪ್ರತಿ ಗ್ರಾಮದ ಪರವೂರ್ದ ಗ್ರಾಮದ ಪೂರ ಭಕ್ತ ವೃಂದದಕ್ಲು ಒಂಜಿನಿತ್ತ ಸೇವಾ ರೂಪಡ ಬತ್ತು ಮೂಲು ಬಾ ಪೂರ ಕಾರ್ಯಡ್ಲ ನಮಕ್ ಸಹಾಯ ಮಂತೀರು. ಅಂಚೈನಟ್ಟಿ ಈ ಕ್ಷೇತ್ರ ಈತ್ ಬೇಕ ಜೀರ್ಣೋದ್ಧಾರ ಪೇರೆ ಸಹ ಆವೇರೆ ಹಣ್ಣು ಬಂಡದು ಖಂಡಿತವಾದ ಸಂತೋಷ ಆಪುಂಡು. ಐತೊಟ್ಟಿಗೆ ನಮ್ಮ ಕಲಿಯಾಟ ಮಹೋತ್ಸವಲ ಕಲಿಯಾಟ ಮಹೋತ್ಸವದ ಈತ ದಿನಲ ಭಾರಿ ವ್ಯವಸ್ಥಿತವಾದ ಕಾರ್ಯಕ್ರಮ ಒಂದು ಐತೊಟ್ಟಿಗೆ ಮುಲ್ಪದ ಸಮಿತಿ ಸಮಿತಿ ನಾನು ಮೆಚ್ಚೋಡಿ ದಯವಿಟ್ಟು ಪ್ರತಿ ಊರಿ ಬತ್ತನಕ್ಲಿನ ಅಕ್ಲಿನ ಭಾರ ಪೊರ್ಲುಡು ಸ್ವಾಗತ ಮಂತದ ಅಕ್ಲಿನ ಸತ್ಕಾರ ಮಂತದ ಕ್ಷೇತ್ರದ ಅದು ಪೂರ ಬೋಡಾಪನಂಚಿನ ಪೂರ ಸೇವೆಯನ್ನು ಮನ್ಪೇರು ಅಕ್ಲಿಗೆ ಅವಕಾಶ ಕೊಡ್ತು ಅಕ್ಲಿನ ಭಾರಿ ಶೋಕುಡೆ ಸತ್ಕಾರ ಮನ್ಪೇರು ಅವೊಂದು ಬಹಳ ವಿಶೇಷ. ಅವತ್ತೊಂದೇ ನಮ್ಮ ತಂತ್ರಿದಾರು ವೃತ್ತಿ ಡಾಕ್ಟರ್ ಆಂಡಲ ಆರ್ನ ಒಪ್ಪನ ಕಾರ್ಯನ ಬಾರಿ ಪೊರ್ಲುಡೆ ಮೂಲು ಆರ್ನ ನೆರವೇರಿಸ ಅಂದುಲ್ಲೇರು ವಾ ಒಂಜಿ ಕಾರ್ಯ ಅವಡಲ್ಲ ಆಯ್ತ ನೇತೃತ್ವ ವಹಿಸಿದ ಎಂಕ್ಲೆ ಪೂರ ಆರ್ನ ಆಶೀರ್ವಾದ ಆರ್ನೊಟ್ಟಿಗೆ ಸಹಕಾರ. ಐತೊಟ್ಟಿಗೆ ನನ್ನೊಂದು ವಿಚಾರ ಬಂಡ ನಮ್ಮ ಕೊಂಡೇವರು ಶ್ರೀ ನಿತ್ಯಾನಂದ ಯೋಗಾಶ್ರಮದ ಕೊಂಡೇವರು ಮಠಾಧೀಶರು ಈ ಒಂಜಿ ಆರಂಭದೊಟ್ಟಿಗೆನೆ ನಮ್ಮೊಟ್ಟಿಗೆ ಇತ್ತದು ಬೋಡಾಯಿನಂಚಿನ ಮಾರ್ಗದರ್ಶನ ಓಳೋಲು ನಮಕ್ ದಾನೆ ಆವಡು ಏರನೆ ಜನ ಜೋಡಿಸಾವಡು ಆಯ್ತು ಪೂರ ನೆಟ್ಟಾರು ಕೆಲಸ ಮಂತೀರು. ಐತೊಟ್ಟಿಗೆ ಪ್ರತಿ ದಿನಲ ನಮ್ಮ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಆರ ಆಶೀರ್ವಚನ ಒದಗಾದ ನಮಕ್ ಪೂರ ರೀತಿಯ ಅನುಗ್ರಹ ಮಂತನಂಚಿನ ಒಂಜಿ ಮಠಾಧೀಶರು ಮಂಡ ತಪ್ಪ ಒಂದು. ಐತೊಟ್ಟಿಗೆ ಊರ ಪರವೂರ ದಾನಿಗಳೇನ ತಿಂಜ ಸಹಕಾರ ಉಂಟು. ನಮ್ಮ ಅಧ್ಯಕ್ಷರು ಮನ್ಲೇಕ ಬೇತೆ ಬೇತೆ ಕಾರ್ಯದ ಬೇತೆ ಬೇತೆ ವಿಭಾಗನ ಉರಿಯೋರಿ ವಹಿಸೊಂದು ಐತ ಕೆಲಸನ ಪೂರ್ತಿಯಾದ ಅಕ್ಲೆನ ವೆಚ್ಚಡು ಮಂತ್ ಕೊಡ್ತೀರಿ. ಪ್ರತ್ಯೇಕವಾದ ನಮ್ಮ ಆನೆ ಚಪ್ಪರ ಅದಕ್ಕೂ ಆನೆ ಚಪ್ಪರ ನಮ್ಮ ಇವೇರು ಗೋಪಾಲ್ ಬಂದಿವರು ಆರನೆತ್ತ ನಮ್ಮ ಸುತ್ತ ಗೋಪುರದ ಸಂದರ್ಭಡೆ ನಮಕ್ ಐತ ನೇತೃತ್ವ ವಹಿಸಿನಾರು ಐನು ಬಾರಿ ಪುರ್ಲುಡೆ ಅಪಗ ನಡಪಾದ ಕೊಡ್ತಾರೆ. ಐತೊಟ್ಟಿಗೆ ಆನೆ ಚಪ್ಪರದ ವ್ಯವಸ್ಥೆನ ಆರು ಸಹಕಾರ ಮಂತೀರು. ಜಿಂಜ ಈ ದಾನಿಗಳನ್ನ ಸಹಕಾರ ಈ ಕ್ಷೇತ್ರ ಒಂಜಾತ್ ಬೆಳಗಿನ ನನ್ನ ದುಂಬಗ್ಲ ಕ್ಷೇತ್ರದ ಅಭಿವೃದ್ಧಿ ಪೂರಂತರ ಸಹಕಾರ ನಮ್ಮ ಖಂಡಿತವಾದಲು ಬಯಸುವ ಒಂಜಾತ್ ನನಾತ್ ಕೆಲಸ ಎಲ್ಲ ಬಾಕಿ ಉಂಟು. ಅವು ಪೂರಲ ನನತ ದಿನ ತಾನೇ ಆವರೆ ಆ ಭಗವತಿ ನಮಕ್ ಪೂರ ಅನುಗ್ರಹ ಕೊಡು ಬಂದು ನಾವು ಪೂರ ನಟ್ಟು ಇತ್ತೆ ನಮಕ್ ಎಂಚ ಸಹಕಾರ ತಿಕ್ಕದ ನನ್ನ ದುಂಬುಗುಲ ಏರು ಪೂರ ಸಹಕಾರ ಕೊಡ್ತೀರ ಅವತ್ತಂದ್ರೆ ನನ್ನಲ ನನ್ನಾತ ಒಂಜಾತ ಜನಕ್ಕಲು ಸಂಘ ಸಂಸ್ಥೆಗಳು ನಮಕ್ ಸಹಕಾರ ಕೊರಡು ನೆಡ್ದಲ ನನ್ನ ಓಂಬ ಅಂತ ಕಾರ್ಯ ನಡಪೇರು ಉಂಡು ಅವು ಮಾತ ನಡಪಾಡು ನೆಡ್ದಲ ಉತ್ತರವಾಹಿನಿ ಜೀರ್ಣೋದ್ಧಾರ ಅಂಚಿನ ಕಾರ್ಯಲು ಈ ಕ್ಷೇತ್ರ ಅಭಿವೃದ್ಧಿ ವ್ಯಾಪನಂಚಿನ ಕಾರ್ಯ ನಡಪಡು ಪನ್ಪನವು ನಮ್ಮಲ ಆಶಯ. ಈತ ಹೊರತು ನೆತ್ತ ಬಗ್ಗೆ ಎಂಕಲ್ ನೋಟು ಪಾತೆರ್ನ ಸೊಲ್ಮೆ. ಲಕ್ಕಡಿಪಿನ ಕೆಲವೇ ಟಿಕೆಟ್ಗಳು ಬಾಕಿ ಇದೆ. ಕೆಲವೇ ನಿಮಿಷಗಳಲ್ಲಿ ಈಗ ಲಕ್ಕಡಿಪ ಡ್ರಾ ಆಗಲಿದೆ. ಕೆಲವು ಟಿಕೆಟ್ಗಳು ಬಾಕಿ ಇದೆ. ಟಿಕೆಟ್ ಅನ್ನು ಕೇಳಿ ಪಡ್ಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಕೆಲವೇ ನಿಮಿಷಗಳಲ್ಲಿ ಈಗ ಲಕ್ಕಡಿಪ ಡ್ರಾ ಆಗಲಿದೆ. ಈಗ ತಾನೇ ಕೆಲವು ನಿಮಿಷಗಳಲ್ಲಿ ಹೂವಿನ ಪೂಜೆ ನಡೆಯಲಿದೆ. ಲಕ್ಕಡಿಪಿನ ಕೆಲವೇ ಕೆಲವು ಟಿಕೆಟ್ಗಳು ಬಾಕಿ ಇದೆ. ಒಂದೊಂದು ಟಿಕೆಟ್ ಅನ್ನು ಪಡೆದುಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಕೆಲವೇ ನಿಮಿಷಗಳಲ್ಲಿ ಈಗ ಲಕ್ಕಡಿಪ ಡ್ರಾ ಆಗಲಿದೆ. ಪ್ರಥಮ ಬಹುಮಾನ 15,555, ದ್ವಿತೀಯ ಬಹುಮಾನ 10,555, ತೃತೀಯ ಬಹುಮಾನ 5,557. ಈಗ ತಾನೇ ಕೆಲವು ನಿಮಿಷಗಳಲ್ಲಿ ಈಗ ಲಕ್ಕಡಿಪ ಡ್ರಾ ಆಗಲಿದೆ. ನಿಮ್ಮ ಬಳಿ ಬಂದಾಗ ಒಂದೊಂದು ಟಿಕೆಟ್ ಅನ್ನು ಪಡೆದುಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ನಿಮ್ಮ ಬಳಿ ಲಕ್ಕಡಿಪಿನ ಟಿಕೆಟ್ ಅನ್ನು ಹಿಡಿಕೊಂಡು ಬಂದಾಗ ಒಂದೊಂದು ಟಿಕೆಟ್ ಅನ್ನು ಪಡ್ಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಮಹಿಳಾ ಸಂಘದ ಸದಸ್ಯರು ಲಕ್ಕಡಿಪಿನ ಟಿಕೆಟ್ ಅನ್ನು ಹಿಡಿದುಕೊಂಡು ಬಂದಾಗ ಒಂದೊಂದು ಟಿಕೆಟ್ ಅನ್ನು ಪಡೆದು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಟಿಕೆಟಿನ ಬೆಲೆ ಕೇವಲ 50 ರೂಪಾಯಿ. ಕೆಲವೇ ಟಿಕೆಟ್ಗಳು ಬಾಕಿ ಇದೆ. ಈಗ ತಾನೇ ಕೆಲವೇ ನಿಮಿಷಗಳಲ್ಲಿ ಈಗ ಲಕ್ಕಡಿಪ ಡ್ರಾ ಆಗಲಿದೆ. ಕೇವಲ ಸ್ವಲ್ಪ ಸಮಯದ ನಂತರ ಲಕ್ಕಡಿಪಿನ ಡ್ರಾ ಆಗಲಿದೆ. ಪ್ರಥಮ ಬಹುಮಾನ 15,555, ದ್ವಿತೀಯ ಬಹುಮಾನ 10,555, ತೃತೀಯ ಬಹುಮಾನ 5,555. ಸಂಜೆ ಒಂದು ಟಿಕೆಟ್ ಕೊಡ್ತೇವೆ. ನಮ್ಮ ಸದಸ್ಯರು ಲಕ್ಕಡಿಪಿನ ಟಿಕೆಟ್ ಅನ್ನು ತಂದಾಗ ಒಂದೊಂದು ಟಿಕೆಟ್ ಅನ್ನು ಕೇಳಿ ಪಡೆದುಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಕರಿಯಾಟ ಮಹೋತ್ಸವದ ದೀಪಾಲಂಕಾರದ ಬಗ್ಗೆ ಮಾಡಿದಂತಹ ಲಕ್ಕಡಿಪಿನ ಕೆಲವೇ ಟಿಕೆಟ್ಗಳು ಬಾಕಿ ಇದೆ. ಪ್ರಥಮ ಬಹುಮಾನ 15,555, ದ್ವಿತೀಯ ಬಹುಮಾನ 10,555, ತೃತೀಯ ಬಹುಮಾನ 5,557. ಕೆಲವೇ ಟಿಕೆಟ್ಗಳು ಬಾಕಿ ಇದೆ. ಒಂದೊಂದು ಟಿಕೆಟನ್ನು ಕೇಳಿ ಪಡೆದುಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಕೇಳಿಕೊಳ್ತೇವೆ. ಈಗ ಲಕ್ಕಡಿ ಡ್ರಾ ಆಗಿದೆ. ಒಂದೊಂದು ಟಿಕೆಟ್ ಬರಕೊಂಡು ನಮ್ಮೊಂದಿಗೆ ಟಿಕೆಟ್ ಬೆಲೆ ಕೇವಲ 50 ರೂಪಾಯಿ. 5,557. ದ್ವಿತೀಯ ಬಹುಮಾನ 10,557. ತೃತೀಯ ಬಹುಮಾನ 5,557. ಲಕ್ಕಡಿಪಿನ ಕೆಲವೇ ಟಿಕೆಟ್ ಬಾಕಿ ಇದೆ. ಕೆಲವು ನಿಮಿಷಗಳಲ್ಲಿ ಈಗ ಲಕ್ಕಡಿ ಡ್ರಾ ಆಗಲಿದೆ. ಟಿಕೆಟಿನ ಬೆಲೆ ಕೇವಲ 50 ರೂಪಾಯಿ. ಕೇಳಿಕೊಳ್ತೇವೆ. ದಯಮಾಡಿ ಒಂದೊಂದು ಟಿಕೆಟನ್ನು ಪಡೆದುಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಕೇವಲ 50 ರೂಪಾಯಿ ಒಂದು ಟಿಕೆಟಿನ ಬೆಲೆ. ಈಗ ಕೆಲವೇ ನಿಮಿಷಗಳಲ್ಲಿ ಈಗ ಡ್ರಾ ಆಗಲಿದೆ. ಪ್ರಥಮ ಬಹುಮಾನ 15,555, ದ್ವಿತೀಯ ಬಹುಮಾನ 10,555, ಹಾಗೆ ತೃತೀಯ ಬಹುಮಾನ 5,500. ಕೇವಲ ಕೆಲವೇ ನಿಮಿಷಗಳಲ್ಲಿ ಈಗ ಲಕ್ಕಡಿ ಡ್ರಾ ಆಗಲಿ. ಒಂದೊಂದು ಟಿಕೆಟನ್ನು ತೆಗೆದು ನಮ್ಮೊಂದಿಗೆ ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಟಿಕೆಟ್ ಸತೀಶ ಆರಿಕಾಡಿ ಎಲ್ಲಿದ್ದರೂ ಒಮ್ಮೆ ಮೈಕ್ ಪಾಯಿಂಟ್ಗೆ ಬರಬೇಕಾಗಿ ಕೇಳುತ್ತೇವೆ. ಸತೀಶ್ ಆರಿಕಾಡಿ. വില്ലിയെന്നോ മുപ്പള 25 വില്ലിയെന്നോ 100 വില്ലിയെന്നോ അടുത്ത 40 40 80 വില്ലിയെന്നോ വില്ലിയെന്നോ വ്യാവരം ചപ്പു കുദ്രോളി കുതിരക്കൂട്ടക്കളും ആയിരവട്ടങ്ങാടിനകത്ത് ആയിരവില്ലിയെന്നോ അഭിമാനം ആയിരവില്ലിയെന്നോ ആയിരവില്ലിയെന്നോ അഭിമാനമല്ലേ മനുഷ്യങ്ങളെ ഭഗവാനെ പൂജാരി സന്തോഷം സന്തോഷം അവസാന ശേഷം എല്ലാ മൊഴിയും ചെയ്തിത്തരുന്നുണ്ട്. ഒരു വേല അഞ്ച് വേല അഞ്ച് വേല ഒരു വേല അയ്യായിരം പട്ട കല്യാണോടും മൂവായിരം പട്ട കല്യാണം തെക്കും വടക്ക് 17 രാജ്യത്ത് എട്ട് പത്ത് ഒട്ടാരത്തോട് എന്റെ കൂടി രോഗങ്ങളോടും എന്റെ വെള്ളപ്പനാട് വാഴുണ്ട് കടലേറെ നാലുണ്ട് എന്റെ കുടുംബടായി വാഴുണ്ട് വെളിക്കടാട്ടായി പറഞ്ഞു എന്റെ ബില്ലാപത്ത് വാഴുണ്ട് ഞങ്ങളെ ഇവരും കാലത്താണ് ഞങ്ങളെ ഇവരെ പത്തും ഒട്ടാരം നിലവെച്ചു. ಅಮೃತನಗರ ಗಣ್ಣ ಇಷ್ಟ ಬೇರೆ ನಾಲ್ಕು ರೋಡು ದವಸ ರಾತ್ರಿ ಆಯಿತು. ಇದು ಒಂದೇ ಒಮ್ಮೆ ಕಲ್ಲಾಡಿಲಿ വെച്ച് ചേർത്തത്. എൻ്റെ ഓമനം തിരുപിടി കല്ലാടിൻ്റെ സിരത്തിൽ ചേർത്ത സമ്മതമോ? എൻ്റെ ഓമന പിടി കല്ലാടിൻ്റെ സിരത്തിൽ ചേർത്ത സമ്മതമോ? എൻ്റെ ഓമന പിടി കല്ലാടിൻ്റെ സിരത്തിൽ. അയ്യായിരം പട്ട കർമ്മയാദിയോടും 3000 പട്ട കർമ്മയാദി തെക്കും പടത്തും അതിനേത് രാജ്യത്തെ കൈവച്ചു 8 ഒട്ടാരം പറഞ്ഞു എന്റെ കൂടിയിരിക്കുന്ന ആരോഗ്യവും അതിന് ഇവിടെ പട്ടത്തുറ മന്ത്രാവതിയോടുന്നു പട്ടത്തുറ ഇടാനും ഇടക്കാനും 3 ഗ്രാമം 40 ബില്ലോ 3000 വട്ടം നാട്ടത്തിൽ എടുത്തിരിക്കുന്നതായ പെരുവിനാളികളോടും ഇവിടെ കുടിപ്പിരിയുന്നതായ മഹാലോകരോടും തന്നെ എന്റെ ഓമനത്തിരുപടി അമൃതകലശം എടുത്ത അനുഷ്ഠാനം ഫലം വെച്ചു വരുവാൻ സമ്മതവും, എന്റെ ഓമനത്തിരുപടി അമൃതകലശം എടുത്ത അനുഷ്ഠാനം ഫലം വെച്ചു വരുവാൻ സമ്മതവും, എന്റെ ഓമനത്തിരുപടി അമൃതകലശം എടുത്ത എന്റെ ഓമനത്തിരുപടി അമൃതകലശം അത് വകയായിട്ട് തന്നെ അടപ്പെടുത്തിയിട്ടുണ്ട്. ഭാഗ്യമുണ്ടായല്ലോ, ആവട്ടെ, സന്തോഷമായി ഗുണം. അല്ലേ ആ മംഗള കല്യാണം സാധ്യമാകുമോ എന്നിരിക്കുന്നതായ സങ്കടപ്പൂറുണ്ടായിരുന്നു മനസ്സിനകത്ത്. അല്ലേ അതിനൊന്നും ഇവിടെ വരുത്താണ് തക്കവണ്ണം മാതാവ് അത് നിങ്ങൾക്ക് തുണയായിട്ട് നിന്നിട്ട് അല്ലെ ധനലക്ഷ്മിയായിട്ട് അല്ലെ ധനത്തിന് കുറവടി വന്നിരിക്കുന്നതായ അതിക്രകത്ത് ധനലക്ഷ്മിയായിട്ട് നിന്നിട്ട് മാതാവ് അല്ലെ ആ മംഗള കല്യാണം അല്ലെ അന്യനെ കൊണ്ട് കൈകൊട്ടി ഭാഷിക്കാൻ ഇടവരുത്താണ് തക്കവണ്ണം അല്ലെ നടത്തിച്ചതാണ്. അല്ലെ എല്ലാം ഈ അമ്മയുടെ തിരുകുടി ഉയർന്ന് കാണണമെന്നിരിക്കുന്നതായ ഭക്തികൊണ്ടാകുന്നത്. അല്ല അതുകൊണ്ട് അല്ല എൻ്റെ അകത്തോട്ട് ആധാരമായിരിക്കുന്നതായ തിടമ്പും തിരുവായുധവും എടുത്തെഴുന്നള്ളിച്ചു പോരുവാനുള്ളതായിരിക്കും ഒരു ഭാഗ്യം എന്ന് വിചാരിക്കാറ്. അല്ലെ ആ കർമ്മം വകയായിട്ട് തന്നെ ചെയ്തു പോരുന്നുണ്ടല്ലോ വിചാരിക്കും. അവിടെ സന്തോഷമായിക്കോട്ടെ പറഞ്ഞാൽ അവിടെ ഭേദമായിട്ട് ഇങ്ങനെ ഈ മാതാവിന്റെ സുന്ദര മുഖം ശോഭിതമായി തന്നെ കാണുവാനുള്ളതായിരിക്കും ഒരു ഭാഗ്യമുണ്ടായി. അതേ അത് അനേകം കുത്തുവാക്കുകള് അത് പിറകുന്നുണ്ട് എന്റെ ഗുരുവായൂർ. വരുത്തിയിട്ടില്ല. അല്ല ഇനിയും അനേകം കാലം ഇപ്രകാരം അത് കർമ്മം ചെയ്തു പോരുവാനുള്ളതായിരിക്കും ഒരു ഭാഗ്യം ഞങ്ങൾ ഉണ്ടാക്കി തന്നാൽ പോരായിരുന്നു. ഞാൻ സന്തോഷമായിട്ട് മാതാവിന് സന്തോഷമായി ഗുണം വരണം. എന്റെ അമൃതകലേക്കാരാ, എന്റെ അമൃതകലേക്കാരാ, എന്റെ കിന്നിമാർ തിക്കല് അല്ല ശിലരേഖ പോലെ ആയിട്ടുണ്ട് അല്ലെ. ആ നാമധേയത്തിന് അല്ലെ അടിയുറപ്പ് വന്നിട്ടുണ്ട് അല്ലെ. ഇനി അല്ല ചെയ്യുന്ന കർമ്മം അല്ലെ തറവാട്ടിനകത്ത് എത്രയെത്ര ആൾത്തിരക്കിലിട്ട് എന്നിട്ടോ അല്ലെ ആ ഭാഗ്യം സിദ്ധിച്ചത് എൻ്റെ അമൃതകർഷക്കാരനാണ് അല്ലെ. ആ കർമ്മം അല്ല അന്യനെ കൊണ്ട് പറയിക്കാണ്ട് തക്കപ്പെടണം അല്ലെ. ശോഭിതമായിട്ട് തന്നെ നടത്തിച്ച് പോരേണ്ടതായ ഭാഗ്യം ഞങ്ങൾ അല്ലെ സാക്ഷിയായിട്ട് തടലായിട്ട് നിന്നിട്ട് പെറ്റ മാതാവിനെ കഴിച്ചാൽ പോറ്റിക്കൊണ്ടുള്ള രക്ഷയായിട്ട് ഞാൻ അല്ലെ സാകായിട്ട് നിന്നിട്ട് എന്നും ഭംഗിയാം പ്രകാരം എടുത്ത് എഴുന്നള്ളിച്ച് പോകുന്നതായിരിക്കും ഒരു ഭാഗ്യം ഞങ്ങൾ ഉണ്ടാക്കിയിട്ടുണ്ട്. സന്തോഷമായി വരുന്നിടത്തും അതിലേതാവിനും മലയരികെ ചീറുമ്പതാൽ വരും, അല്ല പുലിക്കടാകളായി വരും, അല്ല കടലരികെ ചീറുമ്പതാൽ വരും, നട മധ്യാഹ്നത്തിങ്കല് അല്ലെ പാടാങ്കര വരുന്നിരിക്കുന്നതായ അല്ലെ അനുഭവമാണല്ലോ അല്ലെ. ഇങ്ങനെ ഒരു ത്രിമൂർത്തി സംഘമാണല്ലോ ഇന്നിവിടെ ഈ മണ്ണിങ്കല് അല്ലെ. ഇത് അല്ല പുനരുദ്ധാരണം എന്നിരിക്കുന്നതായ ഈ പ്രവൃത്തികളൊക്കെ അല്ലെ കഴിച്ചിട്ട് ഇങ്ങനെ ഒത്തും കൂടി അല്ലെ കണ്ടത് മാതാവിന് സന്തോഷമായി കേട്ടോ. ഇപ്രകാരം എന്നും അല്ലെ എൻ്റെ അല്ലെ പുലിക്കടാങ്കല ഇവരും അല്ലെ ചീർപ്പതാൽ വരും, എൻ്റെ വടാങ്കല ഇവരും അല്ലെ എന്നും ഒത്തൊരുമയോട് കൂടിയിട്ട് ഇപ്രകാരം കാണണം കേട്ടോ. മാതാവിന് സന്തോഷമായി അവിടെ ഗുണം വരണം. കർമ്മങ്ങള് എല്ലാവരും പ്രതിയായിട്ട് തന്നെ പ്രകാരം അഭിമാനത്തിന് ഇവിടെ വരുത്താണ്ട് തക്കവണ്ണം ചെറുകുളത്ത് വരുത്തല്ലേ എന്നിരിക്കുന്നതായ ഭക്തി കൊടുക്കുന്നതായിരിക്കും സന്തോഷമായി. എന്റെ കുഞ്ഞാ എന്റെ മനുഷ്യങ്ങളെ മനുഷ്യങ്ങളെ കഴിഞ്ഞ കാലം ഭേദമായിട്ട് അല്ലെ ഞങ്ങളെ തിരിക്കുന്നതായ ആ കാല കളിയാട്ടം. അത് അനേകം അല്ല തടസ്സങ്ങൾ അല്ല വരുത്തിയിട്ടുണ്ട്. മറ്റാൾത്തരങ്ങൾ നിങ്ങളെ കൊണ്ട് സാധിക്കില്ല എന്നിരിക്കുന്നതായ തടസ്സങ്ങൾ ഉണ്ടായിട്ടുണ്ട് അല്ലേ? ആയതുകൊണ്ട് അല്ലേ അന്ന് ഒറ്റയാനായിട്ട് നിന്നിട്ട് എൻ്റെ മനുഷ്യങ്ങള് അല്ല ഒറ്റയാനായിട്ട് നിന്നിട്ട് ആ മംഗള കല്യാണം അല്ലെ അന്ന് ഭംഗിയായിട്ട് അല്ലെ എൻ്റെ പട്ടത്തൂർ അനുഷ്ഠാനം ഭേദമായിട്ട് എൻ്റെ പൂജാരി കൈയെടുത്തിട്ട് അല്ലെ അത് ഭംഗിയായിട്ട് പൂർത്തീകരിക്കുവാനുള്ളതായ യോഗം അല്ലെ. ആ മണ്ണിനൊരു സത്യമില്ലേ അല്ലെ? നിങ്ങൾ എൻ്റെ ഭക്തന്മാര് ഒരു പുൽക്കൊടി വെച്ചിട്ട് അല്ലെ ഇത് ഞങ്ങളുടെ മാതാവെന്ന് കരുതിയിട്ട് അല്ലെ ഒരു ശില വെച്ചിട്ട് ഇത് ഞങ്ങളുടെ മാതാവെന്ന് കരുതിയിട്ട് അല്ലെ പ്രാർത്ഥന ചെയ്താൽ അവിടെ മാതാവ് ഉണ്ടാകും. അതുകൊണ്ട് സന്തോഷമായി അല്ലെ ഞങ്ങളുടെ സന്തോഷ കണ്ണീരന്ന് അല്ലെ ധ്വജം ഇറങ്ങുന്നതായ കാലത്ത് അന്ന് കാണിച്ചു തന്നില്ലേ? അല്ലെ മഴയായിട്ടത് പെയ്തില്ലേ അവിടെ? ആയതുകൊണ്ട് എന്തെങ്കിലും ഒരു തടസ്സം വരുത്തിയോ നിങ്ങൾ? ഞങ്ങൾ തിരിക്കുന്നതായ അല്ല ആ വിരുദ്ധോട് അല്ല മുടക്കം വരുത്താനാണോ നോക്കിയത്? അല്ലല്ല അല്ലെ ഞങ്ങളുടെ മാതാവിൻ്റെതായിരിക്കും ഒരു എണ്ണം മുടക്കം വരുത്താൻ പാടില്ല എന്ന് കരുതിയിട്ട് അല്ലെ നടത്തിയ കാര്യമാണ്. അതുകൊണ്ട് ഇതിൻ്റെ അല്ലെ ഗുണങ്ങളും മഹിമകളും ഒക്കതിനാലും നിങ്ങളുടെ മുന്നോട്ട് ഗ്രാഹകൾക്ക് കൊടുത്തിട്ട് ഭാഗ്യത്തെ മാതാവ് ഉണ്ടാക്കി. മാതാവ് അല്ലെ കോട്ടകം തറവാട് ആധാരമായിട്ടുണ്ടല്ലോ പിടിച്ച് മറോട് അടച്ചു വെച്ചോട്ടോ. ചേട്ടാ ദീപമായിട്ട് ഞാൻ ഉണ്ടാകുന്നുണ്ടോ? സന്തോഷമായി പ്രത്യേകിക്കും പ്രശ്നങ്ങളും കൂടാടിയിട്ടതൊക്കെ വേണം. മാതാവ് എടുത്തോളാം കേട്ടോ. കേട്ടോ മാതാവിനെ ഗജക്കുട്ടികളാണ് നിങ്ങൾ അല്ലേ? നാൽപ്പതില്ലേ ആയതുകൊണ്ട് അല്ല കഴിഞ്ഞ കാലം മുൻഭേദമായിട്ട് നിങ്ങൾക്കൊരു സ്വപ്നം ഉണ്ടായിരുന്നു അല്ല? നിങ്ങളുടെ മുന്നിൽ ഒരു യുദ്ധം ഉണ്ടായിരുന്നു അല്ല? അല്ലെ 10 അമ്മ പെറ്റ മക്കളാണെങ്കിലും ഒരമ്മ പെറ്റ മക്കളെ പോലെ നിങ്ങൾ നിന്നിട്ട് ആ യാഗം നിങ്ങൾ അല്ലെ പൂർത്തീകരിച്ചിട്ടുണ്ട്. നല്ല സ്വപ്നമായിരുന്നു. ആ സ്വപ്നം സാക്ഷാത്കരിക്കാൻ സാധിക്കുമോ എന്നിരിക്കുന്നതായ അല്ല സങ്കടക്കൂറുണ്ടായിരുന്നു അല്ലെ? ഞങ്ങളുടെ കയ്യിൽ അല്ല അനേകം ധനങ്ങളില്ല അല്ലെ, ധാന്യങ്ങളേ ഇല്ല ഇവിടെ അല്ലെ. ധാന്യത്തിന് എൻ്റെ വട്ടത്തൂർ അവസ്ഥാനം ഭേദമായിട്ട് ഈ മണ്ണിൽ ഇത്ര വരക്കും ധാന്യത്തിന് കുറവടി വരുത്തിയിട്ടില്ല, ധനത്തിനെ കുറവടിയുള്ളൂ അല്ലെ. അല്ലെ ഗുരുക്ക് അല്ലെ എപ്രകാരമാണ് ഓരോ അരിപടികൾ ശേഖരിക്കുന്നത് അപ്രകാരം അല്ലെ എൻ്റെ നാട്ടിൽ കുഞ്ഞുകുട്ടിക്കിടാകള് അല്ലെ ഓരോ ദിനങ്ങളിൽ കിട്ടുന്നതായ നാടികൾ വെച്ചിട്ടാണ് ഇത്രയും പ്രവർത്തികളാണ് ചെയ്ത് കൊടുക്കുന്നത്. ആയതുകൊണ്ട് അല്ല എൻ്റെ മുമ്പിൽ നിങ്ങൾ തരം തൂക്കി നിന്നിട്ടുണ്ടെങ്കിൽ അല്ല നിങ്ങളുടെ അല്ല ഇനി മറ്റൊരുവൻ്റെ മുന്നിൽ ഇപ്രകാരം തരം തൂക്കി നിൽക്കാൻ മാതാവ് ഇടവരുത്തുന്നത്. നിങ്ങളുടെ കണ്ണീര് എൻ്റെ പാദത്തിൽ സ്പർശിച്ചിട്ടുണ്ടെങ്കിൽ ഇനി ഒരുവൻ്റെയും മുന്നിൽ തല കുനിക്കാനായിട്ട് മാതാവ് ഇടവരുത്തൂല കേട്ടോ. എന്നും ഈ മാതാവിനെ വിളിച്ചോ, കളിക്കും ചിരിക്കും മാതാവില്ല കേട്ടോ. അല്ലെ ഈ മാതാവ് എപ്രകാരം ഇവിടെ ഓടിച്ചാടി കളിച്ചു പോയിട്ട് അപ്രകാരം എൻ്റെ കുഞ്ഞുകുട്ടി കിടാകളും കളിച്ചു പോർന്നിട്ടല്ലേ വേണ്ടിയിട്ട് അത് ഞങ്ങള് തിരിക്കുന്നത് മക്കളയാട്ടം അല്ലെ ആ മംഗള കല്യാണം ഭംഗിയായിട്ട് നടത്തിച്ചു പോരുവാന്നൊക്കെ അല്ലേ? വ്യാപാരത്തിനും വ്യാപാരത്തിനും നമ്മുടെ വരുത്താണ്ടെന്നൊക്കെ ഈ അമ്മ തന്നെ എന്നും സാക്ഷിയായിട്ടും തന്നലായിട്ടും ചേച്ചിയായിട്ടും വിഷധാരിയായിട്ടും എന്നും ഈ മാതാവ് നിങ്ങളുടെ കേട്ടോ. നിങ്ങളെ വിട്ട് ഇവിടേക്കും മാതാവ് മേൽക്ക് വേണ്ട, മേൽക്ക് വേണ്ട, ആയിരത്തി ദൂരം നിൽക്കുന്ന മനസ്താപം ഈ അമ്മ എന്നും വെടിയായിട്ട് എന്നും മാതാവ് കേട്ടോ. എല്ലാം നിർമ്മിച്ചിരിക്കുന്നതായ പൊന്നിന്മേലിരുന്നിട്ട് ആശിച്ചിരിക്കുന്നതായ പക്വത്തെ കൊത്തി അനുഭവിക്കാനുള്ളത് എനിക്ക് ഭാഗ്യം അനിവാര്യമാണെന്ന് ഇങ്ങനെ ഇവിടെ ഈ മാതാവിന കൺകുളിർക്കെ കാണുവാണ്ടൊക്കെ വേണം. ഇതിൻ്റെതായിരിക്കും ഒരു ഭാഗ്യങ്ങള് തറവാട്ടിനടുത്തുള്ള ഒരു കുഞ്ഞുകുട്ടി കിടാകളുണ്ട്. അവർക്ക് വിദ്യയിലും ബുദ്ധിയിലും വളർച്ചയിലും ഒക്കെ ഭാഗ്യത്തെ മാതാവ് ഉണ്ടാക്കി കൊടുത്തു തരണമെന്ന് ഒരിക്കലും മാതാവ് എന്റെ വട്ടത്തൂര് എന്റെ 40 കുട്ടികൾ പൈതങ്ങള് എന്റെ പൈതങ്ങള് സന്തോഷമായി മാതാവിന് അല്ലേ നിങ്ങളെപ്പോലൊരു പെണ്ണുമ്പിള്ള തന്നെയാണ് മാതാവ്. സന്തോഷമായി കേട്ടോ മാതാവിന് പൂജാരി. ഒരു മൊഴി ഉണ്ടായിരുന്നു അല്ല എൻ്റെ അല്ല ഇന്ന് ഈ മണ്ണ് അല്ല പവിത്രമായിരിക്കുന്നതായ മണ്ണായിട്ടുണ്ട്. അല്ല ഈ മണ്ണിൻ്റെ അല്ല അഗ്നി പോണെങ്കിൽ അല്ല ഒരു ശ്മശാന ഭൂമി കിട്ടുന്നത് അല്ലെ അത് അല്ലെ അത് നിങ്ങൾ അല്ല കാര്യമായിട്ട് നിങ്ങളത് ചിന്തന ചെയ്യണം കേട്ടോ. അല്ലെ നിങ്ങളുടെ പൂർവികന്മാർ അല്ല ചെയ്ത കർമ്മം മാത്രമേ നിങ്ങളിവിടെ ചെയ്യാൻ പാടുള്ളൂ. തല മറന്ന് നിങ്ങൾ എണ്ണ തേക്കണ്ട കേട്ടോ. അല്ല എൻ്റെ പട്ടം കെട്ടിയിരിക്കുന്നത് ആൾത്തരത്തിനാ അല്ലെ അവരുടെ ദേഹം അല്ലെ ദേഹം വെടിയുന്നതായ കാലത്ത് അവരെ അടക്കം ചെയ്യുന്നതായ സ്ഥലമാണ്. അല്ല അവിടെ അല്ല ദഹിപ്പിക്കാൻ പാടില്ല. അല്ല മറ്റാൾത്തരകൾ അവിടെ ദഹിപ്പിക്കാൻ പാടില്ല. അല്ലെ അതിൻ്റേതായിരിക്കും ഒരു കരിയും പുകയും എവിടെയാത് സ്പർശിക്കുന്നത് എൻ്റെ ദേഹത്തല്ലേ. അല്ലേ അതിന് നിങ്ങൾ മാറ്റം വരുത്തുന്നുണ്ടെങ്കിൽ അല്ലേ ഇക്കാലം ഭേദമായിട്ട് നിങ്ങളത് അതിന് മാറ്റം വരുത്തണം കേട്ടോ. കേട്ടോ താല്പര്യമില്ലേ അത് അല്ലേ നിങ്ങൾ വിചാരിച്ചിട്ട് നിങ്ങൾ ആവട്ടെ ചെയ്യണം, എന്തായാലും ചെയ്യണം. അത് അല്ല എൻ്റെ ഭക്തന്മാർ ഒരു ശ്മശാന ഭൂമി കടന്നു വെച്ചിട്ടല്ല ഈ മണ്ണിലേക്ക് പ്രവേശിക്കേണ്ടത്. അല്ലേ അപ്രകാരം അത് അല്ലേ അപ്രകാരം ആവരുത് കേട്ടോ. താല്പര്യമില്ലേ അല്ലെ മാതാവിനോട് അല്ലെ സങ്കടപ്പൂർവ്വം വേണ്ട കേട്ടോ. മാതാവ് എൻ്റെ അല്ല എൻ്റെ മുലക്കണ്ണെന്ന് എൻ്റെ മാർവത്തിൽ ക്ഷീരം കുടിച്ചിരിക്കുന്നതായ എൻ്റെ മക്കളാ അല്ലെ നേർവഴിക്ക് അടുപ്പിക്കേണ്ട അല്ല കർമ്മ മാതാവിനാ അല്ലെ ആയതുകൊണ്ട് സന്തോഷമായി കേട്ടോ പൂജാരി. അല്ലെ ഇപ്രകാരം അല്ലെ എനക്ക് വേണ്ടിയിട്ട് അല്ലെ ഒത്തും കൂടി നിന്നിട്ട് എല്ലാവരെയും അല്ലെ ചേർത്ത് വച്ചിട്ട് ഇപ്രകാരം ഒരു അല്ല കർമ്മത്തിന് സാക്ഷിയായിട്ടുണ്ട് പൂജാരി. അല്ലെ ആയതുകൊണ്ട് മാതാവ് അല്ല ഇതിൽ സന്തോഷമതിയാതെ കേട്ടോ. ഈ അല്ല എൻ്റെ ചെമ്പടിച്ച് ശ്രീകോവിലിനകത്ത് മാതാവ് അല്ലെ നിങ്ങളെ വിട്ട് മാതാവിന് എവിടെയും പോകാൻ സാധിക്കില്ല. അല്ലെ ഇവിടെ തന്നെ നിങ്ങളുടെ സന്തോഷം കാണുമ്പോൾ ഈ മാതാവിന് അല്ലെ എൻ്റെ മക്കളാ അല്ല പിരിഞ്ഞിട്ട് പോകാൻ മാതാവിന് സാധിക്കില്ല കേട്ടോ. ആയതുകൊണ്ട് നിങ്ങളെല്ലാവരും അല്ല ഇത്ര വരക്കും നിങ്ങൾ അല്ലെ അല്പതായിരിക്കുന്നതായ അല്ലെ മനസ്സിനകത്ത് അല്ല മനസ്താപങ്ങൾ ഉണ്ടാവാം, അല്ല തർക്കങ്ങൾ ഉണ്ടാവാം. അതൊക്കെതിനാലും അല്ലെ എൻ്റെ വട്ടത്തൂർ 40 വില്ലിൻ്റെ മനസ്സിനകത്ത് അല്ല ചിന്തിക്കാൻ പറ്റാത്തതും കാരണത്തിന് ഇമ്പമില്ലാത്തതുമായിരിക്കുന്നതായ കാര്യങ്ങളൊക്കെതിനാലും അല്ലെ അങ്ങനെ ഒരു അനുഭവം ഉണ്ടായിട്ടുണ്ടാകാം. അതൊക്കെതിനാലും അല്ലെ ഇക്കാലം ഭേദമായിട്ട് മറന്നിട്ട് നിങ്ങളെല്ലാവരും ഒത്തും കൂടി നിൽക്കണം, ചേരും കൂടി ചേർത്ത് നിർത്താം എന്നിരിക്കുന്നതായ പ്രവർത്തനങ്ങൾ. അധാരമായിട്ട് കിട്ടിയിരിക്കുന്നതായ മഹാഭാഗ്യവാക്ക് അത് 10 വിൽക്കണ്ട കേട്ടോ, 10 വിൽക്കണ്ട കേട്ടോ. അതുകൊണ്ട് ഈ സഭാ മുതൽക്കല് ഇനിയും ശോഭിതമായിട്ട് തന്നെ ഭംഗിയായിട്ട് അല്ല എന്ത് കിട്ടുന്നതെങ്കിലും അതിനെ പരസിക്കട്ടാക്കി തന്നിട്ട് മാതാവ് ആ മൃതകലശം എടുത്ത് അധിഷ്ഠാനം ബലം വെച്ച് വരുവാനുള്ളതായിരിക്കും ഭാഗ്യം അത് ഉണ്ടാക്കി തരും. അപ്പോൾ എൻ്റെ അല്ലെ തെക്കരും വടക്കരും കൂടിപ്പിരിയുന്നതായ ലോകസ്ഥലം എൻ്റെ വട്ടത്തൂര് മണ്ണ് അല്ലെ. ഇവിടെ ഇപ്രകാരം ഇക്കാലം ഉന്മേധമായിട്ട് ഈ മാതാവിനെ ഇങ്ങനെ കാണാൻ സാധിക്കുമെന്നിരിക്കുന്നതായ സങ്കടമുണ്ടായിട്ടുണ്ട്. കഴിഞ്ഞ കാലം ഉന്മേധമായിട്ട് മാതാവ് ചൊല്ലിയതാണ്, നിങ്ങൾ ആ പ്രവൃത്തിക്ക് നിങ്ങൾ ഇറങ്ങിക്കോ, ധനം മാതാവ് തന്നെ ഈ മണ്ണിങ്കിലേക്ക് എടുപ്പിച്ച് എന്നിരിക്കുന്നതായ മൊഴി ആയിരുന്നു. അപ്രകാരം അല്ല ഇന്ന് നിങ്ങൾ നഷ്ടം ലാഭം മാത്രമേ ഉള്ളൂ എന്ന് നിങ്ങൾക്ക് നിങ്ങളുടെ കയ്യിൽ നഷ്ടം വരാത്ത രീതിയിൽ മാതാവ് ഇനിയും പ്രകാരം ഇനിയും ഉണ്ടെന്ന് പ്രവർത്തിച്ച് അത് ബാക്കി എന്റെ ധ്വജം വന്നിരിക്കുന്നതായ അടുത്ത കാലത്ത് ഇത്രയും വലിയ ആനേനമായി അനേക ദിനങ്ങളിലായിട്ട് ഊണും ഉറക്കവും ഒഴിച്ചിട്ട് നിങ്ങൾ എന്റെ കഴിഞ്ഞ പ്രയത്നം തന്നെ ചെയ്തു. ഇതിന്റെ ഭാഗ്യം നിങ്ങളെന്നിരിക്കുന്നതായ തറവാട്ടിനകത്തുള്ള ഒരു കുഞ്ഞുട്ടിക്കിടാകൾക്ക് വളർമ്മയിലും ബുദ്ധിയിലും വിദ്യയിലും മുക്തനാലും കൊടുത്തു വരണം എന്നിരിക്കുന്നതായ പ്രാർത്ഥന ഉണ്ടാവട്ടെ. നിങ്ങളാ ഈ മാതാവ് ആരുടെയും മുന്നിൽ ഒരുവന്റെയും മുന്നിൽ തല കുനിക്കാറോ മുട്ടുകുത്താറോ മാതാവ് കുട്ടികളെ പോലെ അല്ലെ നെഞ്ചും തിരിച്ചു നിന്നിട്ട് അല്ലെ ലോകത്ത് മഹാമാരി വന്നിരിക്കുന്നതായ കാലത്ത് അന്ന് അനേക കളരികളുണ്ട് അല്ലെ. അവിടെ ഒത്തിരാലും അല്ലെ ഞങ്ങൾ നിൽക്കുന്നതായ മാതാക്കന്മാരുടെ അന്നം മുടക്കിയപ്പോൾ എൻ്റെ വട്ടത്തൂര് 40 വലിയ അല്ലെ നിങ്ങൾ അന്ന് മാതാവിൻ്റെ അന്നം മുടക്കാൻ പാടില്ല എന്ന് കരുതിയിട്ട് അന്ന് ആ കാൽക്കളിയാട്ടം ഭംഗിയായിട്ട് നടത്തി. ഇതിൻ്റെ മഹിമ അല്ലെ ഞങ്ങള് ഞങ്ങളെ തറവാട്ടിലൊക്കെ തന്നിട്ട് കേട്ടോ. അവിടെ ഇപ്പോൾ നിങ്ങള് അല്ല മാതാവ് അസ്തമാനം കൊള്ളാൻ അന്ന് കൊടുക്കുന്നു കേട്ടോ. 40 കേട്ടോ പൂജാരി പക്ഷകളെ അവിടെയും വിട്ടല്ലോ അല്ലേ. അവിടെ നിർദ്ധാരണം എന്നിരിക്കുന്നതായ യുദ്ധം തന്നെയാണ് അല്ലെ. അത് പൂർത്തീകരിക്കണമെങ്കിൽ ഒരു യുദ്ധം തന്നെ ചെയ്തു തീർവാനുണ്ട് അല്ലെ. അല്ലെ ഇരുകൂട്ടർ എന്നിരിക്കുന്നതായ ഒരു വിഭജനം തന്നെ വിഭജനം നടന്നിട്ടുണ്ട് അവിടെ. ആ വിഭജനം അല്ല അത് യോജിപ്പിച്ചിട്ട് അല്ല ഒത്തരാശിയെങ്കിൽ എടുത്തിട്ട് അല്ലെ പോലെ ഏകരാശിയെങ്കിൽ അല്ല ആ ഉത്സവം നടത്തിച്ചു പോരുവാനുള്ളതായിരിക്കും ഒരു ഭാഗ്യം ഈ മാതാവ് സന്തോഷമായി കേട്ടോ. പൂജാരി അവിടെ എല്ലാ ഭാഗ്യവും ലോകവും ഉണ്ടാക്കി അല്ലെ. ഉദിച്ചിരിക്കുന്നതായ സൂര്യൻ ഉച്ചയിൽ നിലനിന്നാൽ ലോകം തന്നെ നശിച്ചു. നിങ്ങളൊന്നിരിക്കുന്നതായ മനസ്സിനകത്ത് അല്ലെ ഞങ്ങളൊന്നിരിക്കുന്നതായ അല്ലെ മാതാക്കന്മാരെ നിങ്ങളെ പ്രതിഷ്ഠ ചെയ്തുകൊണ്ട് ആ പ്രതിഷ്ഠയില് നിങ്ങളൊന്നിരിക്കുന്നതായ ഭക്തി കൊണ്ട് ആ പ്രതിഷ്ഠയിൽ നിങ്ങൾ അർച്ചന ചെയ്തു എല്ലാ ഭാഗ്യങ്ങളും അല്ലെ മാതാവ് ഉണ്ടാക്കി തന്നിരിക്കുന്നു. അവരുടെ സന്തോഷമായി അല്ലെ ഇപ്പോഴത്തേക്കല് മാതാവ് അണിയിപ്പിക്കണം കേട്ടോ. ഈ മാതാവിലാ അല്ലേ ഈ വണ്ടെങ്കിൽ ചിത്രകാരെ കാണാനുള്ളതായിരിക്കും ഒരു ഭാഗ്യം ഞങ്ങൾ ഉണ്ടാക്കി തന്നോളാം കേട്ടോ. അല്ല അത്ര വരക്കും അടിച്ച കാറ്റും ചോർന്ന മഞ്ഞും ഉദിച്ച വെയിലും അല്ലാണ്ട് നേരിട്ടൊരു മാരി വഹിക്കാൻ മാതാവ് ഇട വരുത്തൂല കേട്ടോ. ഏതെല്ലാം പ്രകാരം കഴിച്ചോളാം ഇടവയ്ക്കിട്ട് വില പറയിച്ചിരുന്നോ നേരുകൂട്ടി താക്കിവെപ്പിച്ചോളോ ഏതൊക്കെ ഭയപ്പാടുണ്ടോ ഭയപ്പാട് വേണ്ട എത്ര ഏറെക്കുറെ മനസ്സുണ്ടോ പള്ളാടച്ചിട്ട് ഈ കെട്ടി ആടിയലാട്ട് അടിച്ചെറിഞ്ഞോട്ട് എത്ര ഇടമായിരിക്കുന്നോ അതിൻ്റെ ബലമായിരിക്കും ഇളയുടെ പടിഞ്ഞാറ്റിൽ കത്തിച്ചീരത്തിനും ഗോരിവിട്ട വെള്ളത്തിനും ഉടുപ്പ് കവിക്കും അഭിമാനത്തിനോ ഈശ്വരത്തിന് പാട്ടകൾ വരാതെ ഞങ്ങളെ ഇവർ കാര്യക്കാരി കാത്തുരക്ഷിക്കുന്നു. 16 ಜನ ತೂಯಿದ್ದಾರೆ, ರಡ್ಡ್ ಜನ ತೂಯಿದ್ದಾರೆ ಎಡ್ಡೆ. Thank you. ನೀರು ಮೇಲೆ ಹಾಕಿನಲ್ಲ. ಅಣ್ಣ ದಿವಾಕರ ದುರ್ಗಪಟ್ಟಲ್ಲಿ ಕಾರಣಕ್ಕೆ ಬರಬೇಕು. ಚಂದ್ರಜಿತ್ ಪತ್ತು ಮಾಸದ ಲಕ್ಕಡಿ ಪ್ರಭಾವಗಳು. ಸರೋವರದ ಮುಖ್ಯಸ್ಥರು ಒಂದೆಲ್ಲ ಕಾರ್ಯಾಲಯಗಳು ಕೆಲವೇ ನಿಮಿಷ ಲಕ್ಕಡಿ ಡ್ರಾ. ಸೇರ್ಪಡೆ ಕೆಲಸಗಳನ್ನು ಕಾರ್ಯಕ್ಕೆ ಬರಬೇಕು. ಕೆಲವೇ ನಿಮಿಷದಲ್ಲಿ ಅಗ್ನಿ ಬಿಡುವ ಮಾಡಲಿಕ್ಕೆ ಶೇಖರ ಚೇತಕರು. First number 6. First number 6 6. Second number 9 9. 3 3 number 6 9 3 6 9 3. 4 6934 6934. ಪ್ರಥಮ ಬಹುಮಾನ 6934. 15,555 ಪ್ರಥಮ ಬಹುಮಾನ ನಂಬರ್ 6934. ದ್ವಿತೀಯ ಬಹುಮಾನ ಡ್ರಾ ಮಾಡಲಿದೆ. 3 ಸೆಕೆಂಡ್ ಬಹುಮಾನದ ಪ್ರಥಮ ನಂಬರ್ 3 3. 9 3 9. 0 6 9 0 ಕೊನೆಯ ನಂಬರ್. ದ್ವಿತೀಯ ಬಹುಮಾನದ ಕೊನೆಯ ನಂಬರ್ 0 3900 3911 3900 10,555 amount. ತೃತೀಯ ಬಹುಮಾನ ಆದರ್ಶ ನಂಬರ್ ತೆಗೆದಿದ್ದಾರೆ ಪುಟಾಣಿ ಮಕ್ಕಳು 6. 1 0 9. ತೃತೀಯ ಬಹುಮಾನ 6109 6109. ಲಕಡಿ ಫಲಿತಾಂಶ ಪ್ರಥಮ ಬಹುಮಾನ 6934, ದ್ವಿತೀಯ ಬಹುಮಾನ 3900 3900, ತೃತೀಯ ಬಹುಮಾನ 6109 6109. ಬೆಳ್ಳಂಗುಡಿಗೆ ಶ್ರೀ ಬಾಲಂಗಡಿ ಭಗವತಿ ಕ್ಷೇತ್ರದ ಕಲೆಯಾಟ ಮತ್ತು ಸಂದರ್ಭದಲ್ಲಿ ಮಾಡಿದಂಥ ಲಂಗಡಪನ್ನು ಎಲ್ಲರೂ ತೆಗೆದು ಸಹಕರಿಸಿದ್ದಾರೆ. ಅವರೆಲ್ಲರೂ ಶ್ರೀ ಭಗವತಿ ಮಾತೆಯು ಆಯುರ್ವೇದಕ್ಕೆ ಭಾಗವನ್ನು ಕೊಟ್ಟು ಕರುಣಿಸಿದ ಭಗವತಿ ಪ್ರಾರ್ಥಿಸುತ್ತೇವೆ. ತೃತೀಯ ಸುಪುತ್ರ ಹರೀಶ್ ಗೌರವರು ಉದ್ಯಮಿ ನಮ್ಮವರಾದಂಥ ತೃತೀಯ ಬಹುಮಾನ ಪಡೆದುಕೊಂಡಿದ್ದಾರೆ. ಅವರಿಗೆ ಮೂರನೇ ಬಹುಮಾನ ಸಿಕ್ಕಿದ್ದು ಎಲ್ಲರೂ ಕೈಕಟ್ಟ ಮೂಲಕ ಆ ಬಹುಮಾನವನ್ನು ವಿತರಿಸಬೇಕಾಗಿ ವಿನಂತಿಸುತ್ತೇವೆ. ಗೌರವರು ಹರೀಶ್ ಶೆಟ್ಟಿ, ಹರೀಶ್ ಭಂಡಾರಿ. ಭಕ್ತಮಾಸರಲ್ಲೊಂದು ವಿನಂತಿ, ಕ್ಷೇತ್ರದ ಮೇಲ್ಭಾಗದ ಗದ್ದೆಯಲ್ಲಿರ್ತಕ್ಕಂಥ KL 14 Q